ಶೋಕ ಅದು ಬರ್ತದೆ ದೂರ ಅಂತೀನಿ ಬಜ್ಜುದು ಒಡಬಾರ್ದು ತುಲ ತುಲ ನೋಡ ಮುಕಡ ಆಕ್ಚುಲಿ ಇದು ಚೆನ್ನಾಗಿರೋದು ತೂಲ ತೂಲ ಎಷ್ಟು ಚಂದ ಇವಳು ಗೋಡ ವಜ್ರದ ಓಲೆ ವಜ್ರದ ಮೂಗದ ಬೊಟ್ಟು ವಜ್ರ ಎಲ್ಲ ವಜ್ರ ವಜ್ರ ಬಾಜು ಲೈಕ್ ಡನ್ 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 ಕೋಡೆ ನಾಯಿಲು ಒಂಜಿ ನರಮ ನಿಜ ಆ ಪಾಪ ಲಡ್ಡು ಬಟ್ಟವರು ಬಂದು ಉಂಡದ ಆಸೆ ಪೋತಾರ ತನಿಗುಲು ಆ ಉಂಡದ ಆಸೆಗೆ ಒಂಜಿ ಉಂಡೆಗೋಸ್ಕರ ಈ ನಮ್ನ ಪಾಯರ ಬಲ್ಲಿ ಆಯ್ ವನಿತಕ್ಕಗೆ ಆಶೀರ್ವಾದ ಆಶೀರ್ವಾದವೇ ಉಡುಗೊರೆ ದೇಜ ಜೇಜ ಇಷ್ಟು ಮುಗೀತಾ ಇಷ್ಟು ಮುಗಿದ್ರೊಳಗೆ ಈ ತರ ಎಲ್ಲ ಆಯ್ತು ಮುಖ ಚೇಂಜಸ್ ಎಲ್ಲ ಆಯ್ತು ಗೋಡೆ ವನಸ್ಪತಿ ಪೂರ ನಿಂಗರೆ ಎತ್ತನ ಬಲಿ ಪೂರೆ ಸೀತ ಪಾಟದ ಏರೆಗಳ ಗೊತ್ತಿಜ್ಜಿ ಮುಲ್ದಪ್ಪು ಕಟ್ಟು ಸೈಯೋದಿಲ್ಲ ಅಂತ ಶೀತ ಶೀತ ಮಳೆನಾ ಮಳೆ ಮಳೆ ಯಾನ್ ಬನ್ನಗ ಬರ್ಸಾರ ಬುದ್ದಿಲ್ಲ ಯಾನ್ ಏತಂಜಿ ಭೂಮಿಗೋಸ್ಕರ ದಾದ ಬರ ಮಲ್ತೊಂದಿಲ್ಲ ನಾನು ಎಂದ ಬರ್ತಾನ ಮಲ್ಲೆ ಜನ ಬಿದೆ ಬೊಬ್ಬ ಮುಲ್ಲನ ಏನನ್ನು ಕುಲ್ಲರ ಉಳ್ಪುಜೆ ನೆಟ್ಟೆ ನೋಡ ಅಮ್ಮ ಟಿವಿ ಇಲ್ಲವಾ ಕರೆನ್ಸ್ ಇಲ್ಲ ಆಹಾ ಇಲ್ಲಿ ಕೂತ್ಕೊಳ್ತೇನೆ ಆಯ್ತಾ ಬೇಜಾರು ಮಾಡಬೇಡಿ ಯಾರು ಸಹ ಅಲ್ಲಿ ಭಜನೆ ಆಗ್ತಾ ಉಂಟು ಅದಕ್ಕೆ ನಾನು ಇಲ್ಲಿ ಕೂತ್ಕೊಳ್ತೇನೆ ಬನ್ನಿರಿ ಬನ್ನಿರಿ ಗೆಳೆಯರೇ ಬನ್ನಿರಿ ಬನ್ನಿರಿ ಗೆಳತಿಯರೇ ಭಜನೆ ಭಜನೆ ತೀರಾ ಎಂತವಾ ಯಾರು ಲೈವ್ಗೆ ಬರಲಿಲ್ಲ ಬನ್ನಿರ ಎಲ್ಲರೂ ಎಲ್ಲಿ ಹೋಗಿದ್ದಾರೆ ಎಲ್ಲರೂ ಕೂಡ ಮುಗುಳು ಇಂಚೆನೆಯಾ ಈ ಶನಿವಾರ ಅದು ಪರ್ದು ಜೈದೇರ ಅಂದು ಶನಿವಾರ ತೈನಿ ಎಂಗ ವ್ಲಾಗ್ ಪಾಡ್ರಿ ದಾದಾ ರೀಕನೆಕ್ಟ್ ಆಯ್ನವು ಒಂಜಿ ತಿಂಗಳಾನೆ ಒಕ್ಕನಾಡು ఇంక నెట్వర్కే ప్రాబ్లం ఉండు మార దాదంది ಗೊತ್ತಾ ಒಂದಿಜ್ಜಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಯಾರ ಇದು
ಎಂಚಿನ ಮಾರೆ ಆ ಮೆಸೇಜ್ ಪಾಡ್ಲೆಯಾ. पूरा बरसा जी दे रहा अंद मुखल पूरा एयर ले जेर हम पो पेट्टे ಎಂದ್ರಲ್ಲ ಉಮ್ಮ ಅವು ಎನ್ನ ಜಾಗದ ಕುಳ್ಳ ಮಾತ್ರ ಹೆಂಗೆ ನಾನೇ ಮೆಸೇಜ್ ಬರ್ಪುಜಿ ಒಂದೇ ಮೆಸೇಜ್ ಬಾಯ್ಡು ತಾನೆ ದಾದ ನಾತನ ಏ ನರಮ ಇಲ್ಲ ಯಾರ ಬತ್ತ ಪಾತೆಲ್ಲ ಮಾರೆ ಕರ್ಮ ಮಗಳು ತೆಗೆದುಗಳು ದಾತೋಪುನು ಎಂತವಾ ಓಡಿ ಗೊತ್ತಿರ್ಬೋದಾ ದಾದನ ಬರೊಂದಿಚ್ಚಿ ಮೆಸೇಜ್ ಪುರ ಕೊರ್ತೆ ಟಾಪ್ ಮೆಸೇಜ್ ಹೆಂಗ್ ಬರೊಂದು ಎತ್ತಿದ್ದಾನೆ ವಂಚಾತಿನಿ ಸೆಕ್ ಏ ತುಂಡು ಮಾರ ಓತಿನ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ನೋಡಿ ನೋಡಿ ಸಾಕಾಗಿದೆ ಸಾರಿಯಾ ಅವು ದಾದಾತಿರಿಯಾ ಯಾವ್ದು ನಾನೇ ಮೆಸೇಜ್ ಬರ್ಪುಜಿ ಅವು ಕೂಡ ರೀಸ್ಟೋರ್ ಆಂಡೆನ್ನ ಇಕಂದು ಆಯ್ ವನಿತಕ್ಕ ಕೊಡೆ ಹೊನಿಸ್ಬೋತಿರ್ಗೆ ದಾದಾ ಸ್ಪೆಷಲಿನಿ ಮಂಜುನಾಥ ಹಾಯ್ ಅವೇ ಕೇನು ನಾವು ದಾದಾತಿನ ಏನೇ ಗೊತ್ತು ಕರ್ಮ ಗೋಪಿಗೆ ನನ್ನ ಮಗ ಮಗ ಜನ ಜಾಲ್ಗ ಬೋಲೆ ಹಾಯ್ ಲೈಕ್ ಡನ್ ಪಿದೈ ಕುಲ್ಲೆ ದಾದಾಯಿನಿ ಅಮ್ಮ ನೆಟ್ವರ್ಕ್ ಇಜ್ಜ ಅಂದ್ಯಾ ಎಫ್ಡಿ ಸಾದಿಕ್ ಹಾಯ್ ಮಾಮಿ ಊಟ ಆಯ್ತಾ ನಿಮ್ಮದು ಮೆಸೇಜ್ ಬರ್ಪುಜ ಬರೋದಿತ್ತಿಜ್ಜಿ ಹಾಯ್ ಓ ದೇವರ ಇವತ್ತು ಮೆಸೇಜ್ ಮಿಸ್ ಮಾಡ್ತದೆ ಹರೀಶ ಮೆಸೇಜ್ ಮಸ್ತ್ ಮಿಸ್ ಮಾಡ್ತೊಂಡೆ ಯಾನ್ ಎಂಚಿನೇ ಮೆಸೇಜ್ ತುಲೆ ಮಾರ ದಾದ ಮೆಸೇಜ್ ಬರ್ಪುಜ ಇರ್ರಿಗೆ ವನಿತಾ ಹಾಯ್ ಕೂ ಅಕ್ಕ ಹಾಯ್ ಹರೀಶ್ ದಾದಿ ಸ್ಪೆಷಲ್ ಹರೀಶ್
ಆರ್ ತೂಪು ಜರಿ ಮೆಸೇಜ್ ಬನಿತಾದ ಆಲೋಚಿಜ್ಜಿ ಆತನಿಯೇ ಆಡಿಯೇ ಮರ ಕಟ್ಟದು పోతేరు ಅಚ್ಚು ಅಬ್ಬಾ ದೇವರ ಅವು ದಾದ ತಿರಿಂದ ಗೊತ್ತಿಜ್ಜಿಯ ಸಂತೆ ಕರ್ಮ ಅವು ಸಡನ್ನೇ దాదన ఒత్తేనా దాదన యాళ్ళతో బిద్దానే మనీ పుజ్జి ఎక్కడి నుంచి పాతేర్లే పనిపే భారత్ ఎక్కగిరి స్వాతంత్ర భారత్ మాతాకి జై ಇನ್ನು ಹೆಂಗೆ ಮಾತ್ರ ಲೋಕಡೆ ಹೆಂಗೆ ಮಾತ್ರ ಇచ్చిನಲ್ಲ ಪುದರ್ ಎನ್ನತ್ತ ಅಂಚ ಯಾಂದು ದಾದಾತುಂಡು ಲೈವ್ ದಾದಾತುಂಡು ಮನಿ ಪೂಜಿದಾನೆ ಪಿತ್ತಲ ಬಬಜ ತಿರ್ತಿರ ಸ್ಟಕ್ ಆದಿತ್ತನು ಜೈ ಶಾ ಎಕಡೆ ಇಜ್ಜಿ ಬತ್ತೆ ವರ ಪೋಪುಂಡು ಬರ್ಪುಂಡು ನೆಟ್ವರ್ಕ್ ಇಜ್ಜಿ ಅಮೂಲ್ ಬರ್ಸಗ ಮೋಡಬಾರ್ದು ತುಲ ಒಂಜಿ ಆಕಾಶಡ್ ಬಾನುಡು ಚಂದ್ರೆ ಉಲ್ಲೆನಾ ತುಲ ಇನಿ ತುಳಸಿ ಪೂಜೆನಾ ಕಟ್ಟದ ಎದುರುಗುಳ್ದಾರು ಅರೇನು ತೂದಾಂಡಲ್ಲ ಬತ್ತದ ಜನಕುಲು ಬರಾಡು ತೂಲ ಕೈ ಮುಗ್ಗಿನಕುಲು ಕೈ ಮುಗ್ಗಿದ ಬಲೆ ಜೋಜಾಗ ದೀಪ ದಿನ ತೆಕ್ಕೊಂಡು ಗಾಳಿ ಬರ್ಪುಂಡು ಅಂಚ ದೀತಜಿ ಬಕ್ಕೆ ಇಂಚಿನ ಕರ್ಮ ಮನ್ಪುನು ತೂಪಿನಕುಲು ತೂಪು ಜೇರು ಏನ ಮನ್ಪುನು ಶಿ ಉಮ್ಮಿಲ್ ಚುಚ್ಚು ಸೈತೆ పోయా ನೆಟ್ಟದು ಬುಲ್ಪಲ್ಲಿ ಉಮ್ಮಿಲುಂಡು ಹಸಿ ಜೋರ್ ಬರ್ಸ ಬರುಡುಗೆ ಇತ್ತೆ ಅಂಚವುಲೇ ಬಲಿಪೆ ಉಂಡರ ಅವನ ಸಿಜ್ಜೆಂಕ್ ಯಾ ಮನ್ಪುಜಿ ಒನಸ್ ಬರ ಉನ್ನರ ಬಲ್ಲಿ ಐಕ್ ರಾತ್ರಿ ಒಂಜಿ ಕಷಾಯ ಉಂಡೆ ಅನ್ನ ಸ್ಲಿಮ್ ಆಪಿನ ಅವೆ ಆನೆ ರೆಡಿ ಮನ್ಪುನು 13 ಬಗೆ ಪಾರ್ದು ಮನ್ಪೆ ಡಬ್ಬೆ ಅದೀತೆ ಅವೇ ಏನೇ ಬರ್ಪಿರಿ ಊಟ ಆಯ್ತವ ನಿತಕ್ಕ ಅಚ್ಚಿತ್ತಲ್ ಬಲ್ತಲ ಅರ್ಶಿಲ್ ಅಚ್ಚುಲ್ಲಲು ಬಕ್ಕ ಪಜ್ಜಿತ್ತಲ್ ದಾಯ ಉನ್ ಪೂಜಾರು ಸಪ್ರ ಹೊಡಿಯೇ ಸಪ್ರ ಹೊಡು ಇಲ್ಲ ಅಚ್ಚು ಕೋಡಲಾಡು ಮುಗಿನ ಪಟ್ಟದ ಅಚ್ಚುನ ಅಚ್ಚು ಒಲಾಲು ಆಲಿನ ಲೈವ್ ಬರ್ಪಲ್ಲದು ಇಜ್ಜಿ ನಿನ್ನ ಲೈವ್ ಬತ್ತೆ ಅರ್ಧಡೇ ಪೋಂಡೆನ್ನ ಎಂಕ್ ನೆಟ್ ದಿನೋಲ ಯಾನ್ ತೆನ್ನ ಅನ್ಲಿಮಿಟೆಡ್ ನೆಟ್ ಈ ಇಲ್ಲ ಬತ್ತಿ ಬುಕ್ಕ ಎಂಕ್ ಅನ್ಲಿಮಿಟೆಡ್ ತಿಕ್ಕುಜಿ ಎಂಕ್ ಯಾನ ದಿನೋಲ ಬೈಯಾಗ 49 ರೂಪಾಯಿ ಅನ್ಲಿಮಿಟೆಡ್ ರೀಚಾರ್ಜ್ ಮಲ್ತದೇ ಬರೋಡು ಯಾನ್ ಇಜ್ಜಿನ ಎಂಕ್ ಲೈವ್ ಬರ್ರೆಗೆ ಆಪುಜಿ ಪೂರ ಕಟ್ಟಾಪು ಮುಲ್ದಾಲೆಜ್ಜಿ 6 ಸಪುರ ಆವೇರಿಗೆ ಸಪುರ ಆವೇರೆಗು ಯಾನು ಎನ್ನ ಒಂಜಿ ಪ್ರಾಡಕ್ಟ್ ಪೂರ ಮಂತದ ಯಾನ್ ಪರೋದಿಲ್ಲ ತೆಂಚ ಆತದಲೆ ತೂಡ ಗೊತ್ತಾಪುನಿಗಲೆ ಪೋಸ್ಟ್ ಪೈಡ್ ಮಲ್ಪಲೆ ಪೋಸ್ಟ್ ಪೈಡ್ ದಿನಕ್ಕೂ 49 ರೂಪಾಯಿ ಪಾಡ್ರೆಗೆ ಯಾನು ನೇಲೊಂದಿಲ್ಲ ಮುಲ್ಪ ಪೋಸ್ಟ್ ಪೈಡ್ ಪೋತಾರೆ ಪ್ರಜ್ಜು ಅಲ್ಪ ಕಟ್ಟದ ಪಿರಾವು ತೆಗೆದುಕೊಳ್ತೀನಿ ಅವಲ ಪಜ್ಜಲ ಹೋಲಲ್ ನಿಲ್ಕೊಂದಿಲ್ಲ ಲಕ್ಕರೆ ಬನ್ ಹೆಂಗ್ ಪಿದೆ ಬತ್ತು ಕುಲ್ಲ ಸೆಕೆ ಸಪುರ ಓ ಓ ಆ್ಯಂಗಲ್ಡು ಹತ್ತಿಯ ಇನ್ನು ಕೊತ್ತ ಪೂಜ ತೂಲಯ ರಡ್ಡೆ ಪೂರದ ಆಲಜ್ಜಿ ಇಂಕ ರಡ್ಡ ಇಂಚ ಇತ್ತನ ಗೊತ್ತನಾ ಏ ಭಾರತ್ಯಾಕು ಮೌನಶ್ರೀ ಬಾ ಮೌನಶ್ರೀ ಬಾ ಏನು ವನಿತಕ್ಕ ಬ್ಯಾಂಡ್ ಬೊಟ್ಟೇರು ಸೈಲೆಂಟ್ ಆದ ಕೈ ಮುಗ್ಗಿಲೆ ಭಜನೆ ಒಂದುಂಡು ಮಾಸ ಉಂಡು ಮೂಲುಂಡು ಮಾಸ ಇಜ್ಜಾದ ಬಗದಾದಪ್ಪು ಎಲು ಪೋಡ ದೀಪ ಕೈ ಮುಗ್ಗಿಲೆ ದೇವನು ಇನ್ನು ಶನಿವಾರದ ಭಜನೆ ಉಂಡು ಭಜನೆ ಒಂದುಂಡು ಸ್ವಾಮಿ ಜೋಜ ಎಂಕ್ ಕೈ ಕರ್ಸುಕ ಕೊರ್ಲೆ ಯೂಟ್ಯೂಬ್ ಕಾಸು ಬರ್ಪಿಲ್ಲಕ ಮನ್ಪುಲೆ ಪನ್ನಟ್ಟೊಡಿಯ ಖಾಲಿ ತೂಪುನ ನಾನು ಮೋನೆ ಯೂಟ್ಯೂಬ್ ಕಾಸು ಬರೋಡು ಅರೆ ಕೈ ಕರ್ಸುಕ ಕೊರೋಡು ಬೊಕ್ಕದಾಲೆ ಇಜ್ಜಿ ಬನ್ಪರೆ ಪಂಡಂತೆ ಸಪುರಾತೆ ವೈಟ್ ಲಾಸ್ ಬಂತಂದುಲ್ಲೆ ನೆಟ್ ಉಂಡದು ರಡ್ಡು ಮದ್ದು ನೆಟೆ ಊಟ ಆಯ್ತಕ್ಕ ರವೆ ದೋಸೆ ನಿಮ್ಮದು ಓ ರವೆ ದೋಸೆನಾ ನಮಗೆ ಊಟನೇ ಇದು ಪಟ್ಲಕಾಯಿ ಉಂಟಲ್ಲ ಪಟ್ಲಕಾಯಿ ಮತ್ತೆ ಎಂಥದ ತೊಗರಿ ಸಲಯ ಸಾರು ಮಾಡಿದ್ದು ಸಾಂಬಾರ್ ಭಾರತಕ್ಕಾಗು ಎಡ್ಡೆ ಬುದ್ಧಿ ಕೊರ್ಲೆ ಈಜಿನ ಬುದ್ಧಿಯಾ ಕಾಸು ಬರ್ಬಿಡು ಅವೇ ಅಲ್ಲ ಮಮ್ಮಿ ಒಂದು ಕಾಸು ಬರಡು
ಯಾನೊಂದು ಇಲ್ಲು ಕಟ್ಟಾಡು ಸ್ವಂತ ಇಲ್ಲು ಕಟ್ಟೋಡು ಬೊಕ್ಕ ನಿಕ್ಲೆ ಪೂರ ಲೆಪ್ಪೊಡು ಆಯ್ನ ಇಲ್ಲು ಕಟ್ಟಿ ನಾನು ಯಾನ್ ಅಲ್ಪ ಎದುರುಡು ಕ್ಯಾಮರಾ ದೀಪವ ಯೂಟ್ಯೂಬ್ ಅವು ತನ್ನತಿಗೆ ಲೈವ್ ದೀಪುನು ಪಟ್ಲಕಾಯಿ ಅಂದ್ರೆ ಪಡವಲಕಾಯಿಯ ಹೌದಾ ಗೊತ್ತಿಲ್ಲ ನಮಗೆ ನಂಗೆ ಪಟ್ಲಕಾಯಿ ಅಂತ ಮಾತ್ರ ಗೊತ್ತು ಪಡವಲಕಾಯಿ ಅಂತ ಗೊತ್ತಿಲ್ಲ ನಮ್ಗೆ ವೆಜ್ ಮೌನ ಹೀರೆ ಪಂಡರತೆ ಖತಮ್ ಅವು ಸೈಯಾಡು ಹಿರೇಗ್ ಲಾಡು ತಿಕ್ಕಿಂಡೆ ಎಂಗೇರ್ಲ ಕೊಡ್ತಿ ಚೇರ್ ಲಾಡು ಕೊಡ್ತಾರಾ ಬಕ ದಕ್ಕ ದಿನ ದೀದಿನಿ ಲಾಡು ಕೊಡ್ತಾರಾ ಹೆಂಗ್ ಕೊಡ್ತಿ ಜೇರಿ ಏರ್ಲ ಕೊರ್ಪುನ ಕ್ಲೇರ್ಲ ಜೇರ್ ಹೌದು ಹಾಗಾದ್ರೆ ಪಡವಲಕಾಯ ಸ್ವಂತ ಇಲ್ಲಿ ಕಟ್ಟಡು ಜೋಕ್ಲೆಗೆ ಮದುವೆ ಆವಡು ಅಂದಂದು ಜೋಜಾ ನೀವು ಶ್ರಾವಣಕ್ಕೆ ಏನು ವೆಜ್ ಬಿಡ್ತೀರಾ ಎಂತ ಎಂತ ಮಣ್ಣು ಸಹ ಬಿಡುದಿಲ್ಲ ನಾನು ಎಲ್ಲ ವೆಜ್ ಅಲ್ಲ ನಂಗೆ ನಾನ್ ವೆಜ್ಜು ಹೌದು ಅದೇ ಮೌನ ಗುಂಡ ನಿಕ್ಲೆಗ್ ಕೈ ಮುಗ್ಗಿನ ಬುದ್ಧಿ ಖಾಲಿ ಪೋಪಿನ ಬಟ್ಟಲ್ ಬಾರ್ ತಿನ್ಪುನತ್ ಕೈ ಮುಗ್ಗಿದು ದೇವಡ ನಟ್ಟೋಡು ಅಜ್ಜಿಗೆ ಹಾಯ್ ಹೇಳಿ ನಾನು ಹೇಳಿದೆ ಅಲ್ಲಿ ಕೈ ಮುಗಿತಾ ಇದ್ದಾರೆ ಅಮ್ಮ ಎಂಕ್ಲೆಗ್ಲ ನಟ್ಟಲೆ ಮಾತೆರೆಗ್ಲ ನಟ್ಟೋಡಿಗೆ ಜಾರುಂಡೈಟೆ ಮಾತೆರೆಗ್ಲ ನಟ್ಟೀರ್ ಮಾತೆರೆಗ್ಲ ಎಡ್ಡೆ ಮನ್ಪಾಡು ಎಡ್ಡೆ ಬುದ್ಧಿ ಕೋರಾಡು ಎನ್ನ ಲೈವ್ ಗುದಿನೋಲ ಬರಾಡು ಅಣ್ಣ ಹೆಂಗು ಚೂರು ಎಕ್ಸ್ಟ್ರಾ ನನಗೆ ಈ ಪಡವಲಕಾಯಿ ಹೀರೆಕಾಯಿ ಸೋರೆಕಾಯಿ ಅಂದ್ರೆ ಆಗಲ್ಲ ಎಂತ ಮಾಡುದು ಮೌನ ನಂಗೆ ಪಡವಲಕಾಯಿ ಸೋರೆಕಾಯಿ ಅದೆಲ್ಲ ನಂಗೆ ಗೊತ್ತಿಲ್ಲ ನಮ್ಮ ಭಾಷೆಯಲ್ಲಿ ಪಟ್ಲಕಾಯಿ ಅಂತ ಹೇಳ್ತಾರೆ ನಾನು ತಿಂದದ್ದೇ ತೊಗಸಲೆ ಹಾಕಿ ನಮಗೆ ಶ್ರಾವಣ ಇವಾಗ ಮೌನ ನಿಮಗೆ ಶ್ರಾವಣವ ಎಂತ ಗೊತ್ತಿಲ್ಲ ನಾಳೆ ನಾನು ಚಿಕನ್ ಮಾಡ್ತೇನೆ ನನಗಿಲ್ಲ ಶ್ರಾವಣ ಅದೆಲ್ಲ ನಮ್ಮಲ್ಲಿಲ್ಲ ಆಯ್ತಾ ನಾವು ಮಾಡುದು ಕೂಡ ಇಲ್ಲ ಹಾಗೆ ಸೋನ ಶುಕ್ರವಾರ ಸೋನ ಬರ್ತ ಸೋನ ನಿಂಗೆ ಅರ್ಥ ಆಗುದಿಲ್ಲವ ಅದು ಇಲ್ಲಿ ಯಾರಿಲ್ಲ ಹೇಳಲಿಕ್ಕೆ ಯಾರು ಹೇಳ್ತಾರೆ ಅಂತ ಗೊತ್ತಿಲ್ಲ ಬರೀ ವೆಚ್ಚ ತಿನ್ನಿ ವನಿತಕ್ಕ ಈ ಭಾರತಕ್ಕ ಯಾವ ಶ್ರಾವಣ ಕೂಡ ಮಾಡಲ್ಲ ಯಾಕೆ ನನಗೆ ಶ್ರಾವಣ ನನಗೆ ಯಾಕೆವ ಶ್ರಾವಣ ನನಗೆ ಶ್ರಾವಣಲ್ಲ ಎಂತ ಇಲ್ಲ ಅಲ್ಲಿ ಭಜನೆ ಆಯ್ತಾಯ್ತಾ ಪ್ರಸಾದ ಕೊಡ್ತಾರೆ ಇನ್ನು ನನಗೆ ನಿಜವಾಗ್ಲೂ ಶ್ರಾವಣ ಅದೆಲ್ಲ ಏನಿಲ್ಲ ಊರ್ಡಿಜ್ಜಾಪುರ ಊರಲ್ಲಿ ಇಲ್ಲ ಬ್ಯಾಂಗ್ಳೂರು ಮತ್ತೆ ಬಾಂಬೆ ಅಲ್ಲೆಲ್ಲ ಶ್ರಾವಣ ಎಲ್ಲ ಉಂಟಂತೆ ನಮಗೆ ಎಂತ ಇಲ್ಲ ಎಂತ ಬಂದ್ರು ಕೂಡ ಐಗೋ ಡಬ್ಬೆ ನೋಡು ಮೈಲ್ಯ ಟಿನ್ ಲೆಕ್ಕ ಯಾಪ ಹೊಸತ್ ಕನ್ನೋಡು ಆಟಿ ಬಿಗ್ಯಾಡು ಸಂಕ್ರಾಂತಿ ಆಯ್ಬಕ್ಕ ಹೊಸತ್ ಕಟೀಲು ಹೋದು ಕನ್ನೋಡು ಎಂತ ಇಲ್ಲ ನಂಗೆ ಮಂಗಳವಾರ ಶುಕ್ರವಾರ ಎಲ್ಲ ದಿನ ಒಂದೇ ನಮಗೆ ದಿನ ಹಬ್ಬ ಮಾಡುದಾದ್ರೆ ನಾವು ದಿನ ಹಬ್ಬನೇ ಮಾಡಬೇಕು ಹಣ ಉಂಟಾ ತಿನ್ಲಿಕ್ಕೆ ಉಂಟಾ ದಿನ ಹಬ್ಬ ಅದರಲ್ಲಿ ಅದು ಬೇಡ ಇದು ಬೇಡ ಅಂತ ಇಲ್ಲ ನಾವು ತಿನ್ನುದೇ ನಾಳೆ ಚಿಕನ್ ನಮಗೆ ಶ್ರಾವಣ ಅಂತ ಒಂದು ತಿಂಗಳು ಮಾಂಸ ತಿನ್ನೋ ಹಾಗೆ ಇಲ್ಲ ಈ ಭಾರತಕ್ಕ ತಿಂಗಳು ತಿನ್ನದೆ ಹೋದರೆ ಪ್ರಾಣ ಬಿಡ್ತಾ ಇದ್ರು ನಾನು ಅದೆಲ್ಲ ಹಿಡಿಯುವುದಿಲ್ಲ ನನಗೆ ಬೇಡ ಅದೆಲ್ಲ ನಾನು ಕೆಲವರು ನಮ್ಮ ಅವರೆಲ್ಲ ಎಂತ ಗೊತ್ತಿಲ್ಲ ಮಂಗಳವಾರ ತಿನ್ನೋದಿಲ್ಲ ಶುಕ್ರವಾರ ತಿನ್ನೋದಿಲ್ಲ ನಾನು ಹೇಳುದು ಮಂಗಳವಾರ ಶುಕ್ರವಾರ ಕೋಳಿಗೆ ಎಂಥ ವಾರ ಸಹ ಇಲ್ಲ ನಾವು ನನ್ನ ಹೊಟ್ಟೆ ತುಂಬಬೇಕಾ ನಾನು ತಿನ್ನಬೇಕು ಅದು ಬಿಟ್ಟು ಅದು ವಾರ ಇದು ವಾರ ನನಗೆಲ್ಲ ಯಾವ ವಾರ ಕೂಡ ನನಗೆ ಬೇಡ ಜೀವದಲ್ಲಿ ಜೀವನ ಎಂತ ಗೊತ್ತುಂಟ ನಮ್ಮದು 3 ದಿವಸದ ಆಟ ಆ ನಡುವಿನಲ್ಲಿ ಕೋಳಿ ಮೀನೆಲ್ಲ ಬಿಡುದಂತೆ
ತರಕಾರಿ ತಿಂದು ಸತ್ರೆ ಯಾರಿಗೆ ಹೋಯ್ತು? ಹಾಗೆ ನನಗೆ ಅದೆಲ್ಲ ಏನಿಲ್ಲ, ನಾನು ತಿಂತೇನೆ. ಈ ಗುರುವಾರ ಬಿಡ್ಲೆ ಯಾವ ಆ ದಿನ ಅಲ್ಲ ಬಿಡ್ಬಜ್ಜಿ ಎಂಗ ಪೂರ ದಿನ ಅಲ್ಲ ಒಂಜಿ ಸೋಮವಾರ ಹೊಡೆದ ಐತಾರ ಮುಟ್ಟ ಇನ್ನು ಪೂರ ವಾರ ಒಂಜಿ ಇತ್ತಿನ ಕೋರಿ ತಿಂಪೆ ಇಜ್ಜಿನ ತರಕಾರಿ ತಿನ್ಪೆ ಅಂಚಯಾನು. ತಿನ್ನುವುದೇ ಉಂಟಾ ಬಿಡುವಕ್ಕ ವಾರ ಅಂತ ಬೇರೆ ಏನು ನೋಡುವುದು? ಅದೇ ಅಲ್ವಾ, ನಾನು ಅದೆಲ್ಲಿಲ್ಲ. ನನಗೆ ಶುಕ್ರವಾರದಿಂದ ಆದಿತ್ಯವಾರ ತನಕ ಎಲ್ಲ ವಾರ ನನಗೆ ಒಂದೇ ದಿನ, ಒಂದೇ ವಾರ, ಒಂದೇ. ಕೋಳಿ ಮಾಂಸ ಮಾಡೋದಾದ್ರೆ ನಾನು ಕಂಡು ಇದ್ರೆ ನಾನು ಮಾಡ್ತೇನೆ, ಇಲ್ಲಾಂದ್ರೆ ಎಂತ ತರಕಾರಿ ಮಾಡ್ದೆ. ಇವತ್ತು ನೋಡು ಪಡ್ವಾಳಕಾಯಿ ಎಂಥದ್ದು ಆಗಲಕಾಯಿ ಎಂತ ಪಟ್ಲಕಾಯಿ ಅದು ಮಾಡಿದ್ದೇನೆ, ಇದ್ರೆ ಮೀನು ಮಾಡ್ತೇನೆ. ಹಾಗೆ ನಿನ್ನೆ ನನಗೆ ಚಿಕನ್ ಇತ್ತು, ನಿನ್ನೆ ತನಕ ತಿಂದೆ. ಮೊನ್ನೆ ಸಹ ಹಾಗೆ ಇತ್ತು. ಮಂಜು ಅವರೇ ಒಂದು ಲೈಕ್ ಕೊಡಿ ಆಯ್ತಾ, ಲೈವಿಗೆ ಒಂದು ಲೈಕ್ ಕೊಡಿ. ಅರ್ಶಿ ಓಲಲ್ಲಿಯಾ ಗೊತ್ತಿದ್ದು ವರ್ಪೆ ನೀಕು ಫೋನ್ ನಂಬರ್ ಹತ್ರ ಹೋದ್ ಮಂತ್ಗೆ ಬರ್ರಿ. ಸೋಮವಾರ ಶಿವ, ಮಂಗಳವಾರ ದೇವಿವಾರ, ಗುರುವಾರ ರಾಯರ ವಾರ, ಶುಕ್ರವಾರ ದೇವಿವಾರ, ಶನಿವಾರ ಶನೇಶ್ವರ. ಹಿಂಗೆ ನೋಡ್ತಾ ಹೋದರೆ ತಿನ್ನುವ ಹಾಗೆ ಇಲ್ಲ. ಅದೇ ಅಲ್ವಾ, ಯಾರು ಕೂಡ ತಿನ್ಲಿಕ್ಕಿಲ್ಲ. ವಾರದಲ್ಲಿ ಎಲ್ಲ ದೇವರು ಬಂದು ಕೂತ್ಕೊಂಡಿರ್ತಾರೆ, ಹೇಗೆ ತಿನ್ನೋದು? ದೇವರು ಬಂದು ಹೇಳಿದಾರಾ ಪ್ರದೀಪ್? ದೇವರು ಬಂದು ಹೇಳಿದಾರಾ ನಾನು ಸೋಮವಾರ ಹುಟ್ಟಿದ್ದು ನನಗೆ ಮೀನು ಬಿಡು, ಮಂಗಳವಾರ ದೇವಿ ಬಂದು ಹೇಳ್ತಾರ ನಾನು ಮಂಗಳವಾರ ಹುಟ್ಟಿದ್ದು ಮೀನು ಬಿಡು ಅಂತ? ಯಾರು ಕೂಡ ಹೇಳಿಲ್ಲ, ಗೊತ್ತಿಲ್ಲ. ಇದೆಲ್ಲ ಮನುಷ್ಯರು ಮಾಡ್ತಾ ಓದೋದು, ಬಿಟ್ಟು ಬಿಟ್ಟು ಅಭ್ಯಾಸ ಮಾಡಿದ್ದಾರೆ. ನನ್ನ ವಾರ ನಾನು ಎಂತೆಲ್ಲ, ನನಗೆ ಎಂತ ಎಲ್ಲ ಒಂದು ಮಾಡೋದಿಲ್ಲ. ಯಾವಾಗ ಗೊತ್ತು, ಕೃಷ್ಣ ಜನ್ಮಾಷ್ಟಮಿ ಬರ್ತದಲ್ಲ, ಅವತ್ತೊಂದು ದಿವಸ ತರಕಾರಿ ಮಾಡ್ತೇವೆ ನಾವು ಎಲ್ಲ, ತುಂಬ ಬಗೆ ಮಾಡಿ ಪಾಯಸ ಅದೆಲ್ಲ ತಿಂಡಿ, ಸಿಹಿ ತಿಂಡಿ ಎಲ್ಲ ಮಾಡ್ತಾರೆ. ಮತ್ತೆಂತ ಗೊತ್ತಾ, ಅದು ಯಾಕೆ ಖುಷಿಯಲ್ಲಿ ಮಾಡ್ತೇನೆ, ಖುಷಿಯಲ್ಲಿ ತಿಂತೇನೆ. ಒಂದು ದಿವಸ ಮಧ್ಯಾಹ್ನ ಅಲ್ವಾ ತರಕಾರಿ ತಿನ್ನಿ ಅಂತ, ರಾತ್ರಿ ಇಲ್ಲಲ್ಲ. ಅದೇ ನಮಗೆ ಅಷ್ಟಮಿ, ಕೃಷ್ಣ ಜನ್ಮಾಷ್ಟಮಿದು ಮರು ದಿವಸ ಮೂಡೆ, ಇಡ್ಲಿ ಮತ್ತು ಚಿಕನ್, ಮಟನ್ ಅವಾಗೆಲ್ಲ ಮಾಡ್ತೇವೆ, ಖುಷಿಯಲ್ಲಿ ತಿಂತೇವೆ. ಊರಲ್ಲಿ ಮೀನು ಜಾಸ್ತಿ ಮಾಡೋದು ಮೌನ. ಹೌದು, ಟೀಚರ್ಗೆ ಜಿಲಾಬು ಲಾಡದಿಂದ ಯಾವ ದೇವರು ಹೇಳಿಲ್ಲ ಭಾರತಕ್ಕ, ಇದು ಮನುಷ್ಯರು ಮಾಡಿಕೊಂಡ ಸಿದ್ಧಾಂತಗಳು. ಹೌದು, ಎಲ್ಲ ಮನುಷ್ಯರೇ ಮಾಡಿಕೊಂಡದ್ದು. ಎಂತ ಮಾಡುದು, ಮನುಷ್ಯರಿಗೆ ಆವಾಗ ಜಾಸ್ತಿ ಆಗಿದೆ ತಿಂದು. ಅಂದರೆ ದಿನ ತಿಂದರೆ ಎಂಥದ್ದಾಗ್ತದೆ ಅಂತೇಳಿ ಅದಕ್ಕೆ ಅವರು ಒಂದು ಐಡಿಯಾ ಮಾಡಿದ್ದಾರೆ ಹಾಗೆ ಅಂತೇಳಿ. ನನಗೆ ಎಲ್ಲ ಇಲ್ಲ ಆಯಿತಾ, ನಾನು ಎಂತ ಉಂಟು ತಿಂತೇನೆ, ಎಂತ ತರಕಾರಿ ಮಾಡಿದ್ರೆ ಹೊಟ್ಟೆ ಆದರೂ ತಿಂತೇನೆ. ಎಲ್ಲಿ ಶೋಭಕ್ಕ, ಅವಳು ಬರೋದಿಲ್ಲ ಈಗ ಲೈವ್ಗೆ, ಎಂತಂತ ಗೊತ್ತಿಲ್ಲ, ಬರಲ್ಲ. ನಾನು ಬರಲ್ಲ, ಬರದವರನ್ನು ಕೇಳುವುದಿಲ್ಲ ಮೌನ. ಹಾಗೆ ದೇಕೋನಾ ಇದರ್ ದೇಕೋ. ಓ ಕಿರೀಟ ದೇಕೋಣ, ಕಾರಣ ಕೇಳಲಿಲ್ಲವಾ? ಕೇಳಿದ್ರೆ ಹೇಳುವುದಿಲ್ಲ, ನನಗೆ ಬ್ಯುಸಿ ಉಂಟು, ಕೆಲಸ ಉಂಟು, ವರ್ಕ್ ಮಾಡ್ತಾ ಇದ್ದೇನೆ, ಜಾಬ್ ಉಂಟು, ಮಗುವನ್ನು ನೋಡ್ಬೇಕಂತ ಹೇಳ್ತಾರೆ ಅಷ್ಟೇ. ದಾದಾ ಮಲ್ತೊಂದುಲ್ಲ ದೇವೇರು ಕೊರ್ಪಿನವೇ ಕೊರ್ಪಿನಿ ಆತೆ. ಎಷ್ಟು ನಾವು ಇದು ಮಾಡಿದ್ರು ನಮಗೆ ರೋಗ ಸಂಕಟ ಬರುವುದು ತಪ್ಪುದಿಲ್ಲ ಅಲ್ಲ. ನಾನು ಒಂದು ಕೇಳ್ತೇನೆ, ವೃತ್ತ ಮಾಡ್ತಾರೆ, ದೇವರಿಗೆ ಮೀನು ಬಿಡ್ತಾರೆ, ಎಲ್ಲ ಬಿಡ್ತಾರಲ್ಲ, ಯಾಕೆ ಅವರ ಮನೆಯಲ್ಲಿ ಮರಣ ಆಗುದಿಲ್ವಾ? ಯಾರು ಸಾಯಲ್ವಾ? ಎಲ್ಲರೂ ಸಹ ಸಾಯ್ತಾರೆಯಾ? ಹಾಗೆ ಮಾಡಿ ಸಾಯೋದಿಲ್ಲ ಆದರೆ, ಮರಣ ಬರೋದಿಲ್ಲ ಆದರೆ ಖಂಡಿತ ನಾವು ಕೂಡ ಬಿಡ್ತಿದ್ವಿ. ಕೆಲಸದ ಕತೆ ಏನಾಯಿತು ಭಾರತಕ್ಕ, ಹೋಗ್ತಾ ಇದ್ದೀರಿ ಇಲ್ವಾ ಮೌನ? ಬೋಲೋ ಭಾರತ್ ಮಾತಾ ಕೀ ಜೈ. ಲಾಡು ಲಾಡು ಅಂಚು ಅಟ್ಟುಗೆ ಪಟ್ಟು ಬರ್ಬನೆಗೆ ಅಟ್ಟು ಲಾಡು ಅಂಚ ಯಾನ್ ಬೂರ್ರಿ ಮಾರ್ರೆ ಸಾವಂದ ಓಲು ನಾಗರ ವಂಚನೆ ಎಲ್ಲ ಉಂಟು ಒಲ್ಪ ಬೂರ್ನಿ
ಎಲ್ಲ ವಿಧಿ ಲಿಖಿತ ಭಾರತಿ ಅಕ್ಕ. ಹಣೆ ಬರದಲ್ಲಿ ಬರೆದದ್ದು ಯಾರು ಬದಲಿಸಲು ಸಾಧ್ಯವಿಲ್ಲ, ದೇವರಿಗೆ ಸಹ ಕೂಡ ಆಗುದಿಲ್ಲ. ಮತ್ತೆ ಋತ ಅದೆಲ್ಲ ಯಾಕೆ ಅಲ್ಲವಾ? ತಿನ್ನುವುದು 3 ಹೊತ್ತು ಊಟ, ಅದನ್ನು ಚಂದ ಮಾಡಿ ಒಂದು ಹೊಟ್ಟೆ ತುಂಬ ತಿನ್ಬೇಕು, ಅದೇ ದೇವರು. ಹಾಯ್ ಅಕ್ಕ ಶಾಂತ, ಹಾಯ್. ಎಂಚಾಂಡ ನಿಕಲ್ಪ ಸ್ವಾತಂತ್ರ್ಯ ಕೈ ಬೈ ಪಾಪ ಟಾಂಕಿಗೆ ಬೂರ್ರಿಗೆ ನೀರ್ದಾನ. ಹಾಯ್ ಹರ್ಷಿ ಉಂಡರೆಕ್ಕ ದಾದೆ ಕಜಿಪು ಇನಿ ಪಟ್ಲಕಾಯಿಲ ತಗೊಳ್ಸಲ್ಲ ಟಾಂಕಿಗೆ ನಮ್ಮೆ ಬೂರ್ನಿ. ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಅಕ್ಕ, ಸೇಮ್ ಟು ಯು. ಆಂಡಿ ಅಕ್ಕ ಆಂಡೆ ಲಾಡುಪುರ ಬಟ್ಟದಾನ್. ಹಾಯ್ ಶಾಂತಕ್ಕ. ಅವರವರ ಭಾವಕ್ಕೆ ಅವರವರ ಭಕುತಿಗೆ ಅಷ್ಟೇ. ಅದೇ ನಾವು ಮೀನು ತಿಂದರೂ ಕೂಡ ದೇವರು ಇಲ್ಲಿ ಇರೋದು ಗೊತ್ತಾಯ್ತಾ, ಮನಸ್ಸಲ್ಲಿ ಇರಬೇಕು. ಇಲ್ಲಿ ನಾವು ಮೀನು ತಿಂದು ಎಂತ ಹೇಳ್ತಾರಲ್ಲ, ಮೀನೆಲ್ಲ ತಿಂದರೆ ಶುದ್ಧ ಇಲ್ಲ ಹಾಗೆ ಹೇಗೆ ಅಂತೇಳಿ, ಅದೆಲ್ಲ ಸುಮ್ಮನೆ ಗೊತ್ತಾಯ್ತಾ. ಮನಸ್ಸಲ್ಲಿ ಒಳ್ಳೆದಿದ್ದೇ ಇರ್ತಾರೆ ನೋಡು, ಆಗ ಅದು ಎಂತ ತಿನ್ಬೇಕಂತ ಇಲ್ಲ. ಅಂದರೆ ಇಲ್ಲಿ ಇಲ್ಲಿ ಉಂಟಲ್ಲ, ಇಲ್ಲಿ ಹಾರ್ಟಲ್ಲಿ ಅದು ಸ್ವಲ್ಪ ಒಳ್ಳೆದಿರಬೇಕು, ಶುದ್ಧ ಇದ್ದರೆ ಆಗ್ತದೆ. ಕೆಲವರು ಸ್ನಾನ ಮಾಡದೆ ಹೋಗ್ತಾರೆ ಅಂತ ಹೇಳ್ತಾರಲ್ಲ, ಆವಾಗ ಸಹ ಹಾಗೆ ಅಲ್ಲಿ ಮೈ ನೋಡುವುದಿಲ್ಲ, ಒಳಗೆ ನೋಡ್ತಾರೆ ಹೇಗೆ ಉಂಟಾ ಅಂತ. ಮೌನ ಮಳೆ ಮಳೆ ಉಂಟಾ ಏರ್ ಬೂರ್ನಿ. ಮೌನ ಮಳೆ ಉಂಟಾ? ಮಳೆ ಎಂತ ಸಹ ಇಲ್ಲ ಇಲ್ಲಿ. ಹೌದಾ? ಇನಿ ಶಾಲೆಡು ಅಂಬಡೆ ನೆಯ್ಯಪ್ಪ ರಡ್ಡು ಬಗೆದಲ್ಲ ಆಡು ಬೊಕ್ಕ ಪೇಡ ಇತ್ತಿರಲ್ಲ ಅಲ್ಲಲ್ಲ ತಿಂದಾನ ಐಕೆ ಜಿಲ ಬರ್ತೀನಿ. ಮನಸ್ಸು ಲೆಫ್ಟ್ ಸೈಡ್ ಇಪ್ಪುನಿ ಅಂದ ಲೆಫ್ಟ್ ಮೂಲು ಹಾರ್ಟ್ ಅತಾ ಮೂಲು ರೈಟ್ ಮೂಲು ಲೆಫ್ಟ್ ಎನ್ನ ಲೆಫ್ಟ್ ಒಂದುವೆ ಮೂಗುದ ಬಟ್ಟ ಸೈಡ್ ಲೆಫ್ಟ್. ಗಮ್ಮತ್ ಆರ್ಸಿ ಅಪ್ಪಗ ಮೂಲು ಮಾರಾಯ ಬೊಕ್ಕ ಶಾಂತಕ್ಕ ಲಾಸ್ಟ್ ಹೋರಿನಿ ಅಂಬಡೆ ಎಂಕ್ಲೆ ತಿನ್ನಿ ಚಾನ್ಸ್ ನಿನ್ನ. ಇಂಕ ಅಂಬಡೆ ಬಂಡ ಇಷ್ಟ, ಉರ್ದು ಅಂಬಡತ ಇಂಕ ಮಸ್ತ್ ಇಷ್ಟ. ಇಂಕ ಬೋಡವು ಈ ತಿಂಡತ ಎಲ್ಲ ಹೋಟೆಲ್ ಬೋದು ಯಾನ್ ತಿಂದು ಬರ್ಪೆ. ಆವಲಿ ಅರ್ಶಿನಿ ಅಂದು ದೇವರೇನೆ ಜೋಜಾ ಅಂಬಡೆ ಬೋಡಿತ್ತ ನಿಕ್ಕು ಶಾಂತಾಗ ಅಂಬಡೆ ಬೋಡಿತ್ತನ ಹಾಗೆಲ್ಲ ವಿಶೇಷ. ಎಲ್ಲರ ಅವರವರ ಊರಲ್ಲಿ ಅವರವರ ಪದ್ಧತಿ ಥರ ಇರ್ತಾರೆ. ನನ್ನ ಪದ್ಧತಿ ಬೇರೆನೆ. ಅದು ದೇವರು ಬಂದು ನನ್ನ ಹತ್ರ ಬಂದು ಹೇಳ್ಬೇಕು, ನೀನು ಯಾಕೆ ಎಲ್ಲರೂ ಮೀನು ಬಿಡ್ತಿದ್ದಾರೆ, ನೀನು ಯಾಕೆ ಬಿಡುವುದಿಲ್ಲ ಅಂತ. ಹಾಗೆ ಕಡಲಲ್ಲಿ ಕೂಡ ದೇವರಿಲ್ವಾ? ಕಡಲಲ್ಲಿ ಮೀನುಂಟಲ್ವಾ, ಅಲ್ಲಿರ್ತಾರಲ್ಲ. ನನಗೆ ತರಕಾರಿಗೆ ಮತ್ತೆ ನನಗೆ ಆಗೋದಿಲ್ಲ, ವೈರಿ ಯಾರು ಕೂಡ ತಿನ್ನಲಿಲ್ಲ, ನಾನು ಹೋಗಿ ಬಿರಿಯಾನಿ ತಿಂತೇನೆ. ವನಿತಕ್ಕ ಜಾಲಿ ಜಾಲಿ ಅಂಬಡೆ ಖಾಲಿ ತಿಂದಾತ ಸೇರ್ದು ಅಂಬಡೆ ಬೇಡ ಲಾಡಬೇಕು ಅಂದಿಯ ಇನ್ನು ಸ್ವಾತಂತ್ರ್ಯ ಅದು ಒಂಜೇ ಲಾಡು ಕೊಡ್ತಿದ್ದೀರಿ ಇಂಕೆ ಇಲ್ಲ. ಇಂಕ ಇಷ್ಟ ಗೊತ್ತುಂಡ ಮಂಜಲ್ ಲಾಡತ್ತೆ ಇಂಕ ಕೆಂಪು ಲಾಡು ಇಷ್ಟ, ಬೂಂದಿ ಲಾಡು ಪಂಪಿರತ ಅವು ಮಸ್ತ್ ಇಷ್ಟ. ಪೇಡ ಬಲ್ದ ಅಂಚಪುರ ಮಸ್ತ್ ಇಷ್ಟ ಎಲ್ಲ ಕೊರ್ಜೇರಿ ಇಂಕ ವಾಸನೆ. ಸೇಮ್ ಎಂಕಲ ವೆಜ್ ಅಪ್ಪಜಿ ಎಂಕಲ ಪಂದ್ವಾ ನಾಯಿ ಪನ್ನಿ ಪ್ರದೀಪನ್ನಿ ಹರ್ಷಿಗೆ ಜಿಲಾಪಿಗೆ ಬರ್ಪ ಸೇರುಂದು ಎಡ್ಡಾನ್ ಅಲ್ಲ ಕೈದಿರ್ತದಲ್ಲ ಏನೇ ಎಂಕ ಮಂಜಲ್ಲಾಡು ಇಷ್ಟ. ಎಬೇ ಮಂಜಲ್ಲಾಡು ಎಂಕ ಇಷ್ಟ ಹೆಜ್ಜ ಎಂಕುಂಡತ ಕೆಂಪುದ ಕುಡಂಜಿ ಬರ್ಪು ಕೊಡ್ತಾರ ವಾರಂಜ ಸ್ಮೂತ್ ಆಪುಂಡು ಬಾಯಿ ದಿನಾಗ ಛೇ ಅವು ದಾದದು ಗೊತ್ತು ಜನ ಏತ್ಲ ತಿನ್ಪೆ ಏತ್ಲ ಬಂಡ ಆತ ತಿನ್ಪುಜಿ ರಡ್ಡು ಮೂಜಿ ಆಂಡ ಇಷ್ಟಕ್ಕೆ ತಿನ್ಪೆ ಆತೆ. ಪ್ರದೀಪ್ ಪತ್ರೊಡ್ಡೆ ಅರೆ ಬಿಡು ಪಾಡ್ದೇರಿ ಕಲ್ಪಾವೆ ಆಯ್ತ ಪಾಡ್ದೇರ ಎಲ್ಲ ಪತ್ರೊಡ್ಡೆನಾ ಆಯಂತೂಲ ಒಂಜಿ ತುಂಡಲ ಕೊರಚೆ ಈಗ ಎಂಕ್ಲೆ ಪತ್ರೊಡ್ಡೆ ಮನ್ಪೊಡಿತ್ತನ್ಮ ಎಂಕ ಅವು ಮನ್ಪೊಡು ಇಂಚ ಅರೆ ಪಾಡ್ದು ಇಂಚ ಮರ್ದಿದ್ದು ತೊಂದುರ್ದಿದ್ದು ಸ್ಲೈಸ್ ಕಟ್ ಮಂತದ್ದು ಎಣ್ಣೆಡು ಕಾಯಿ ತಿನ್ಬೇರದ ಎಲ್ಲ ಮನ್ಪೊಡು ಇಲ್ಲ ತೂಕ. ನಾಳೆ ಮಾಡ್ತೇನೆ ಪತ್ರೊಡ್ಡೆ ಮಾಡಬೇಕು ಅಂತ ಆಸೆ ಉಂಟು. ಬೂಂದಿ ಲಾಡು ಮಲ್ಪೆ ಮಂತ್ಕೋರು ಎಂಕ ವನಿತಾ ಎಂಕ ಬೂಡು ಎಂಕ ಇಷ್ಟವು
ಸೂಪರ್ ಅప్పుడు ಹೆಂಗೆ ಗೊತ್ತಿಜ್ಜಿ ತಾವು ಇದ್ದ ಮುಟ್ಟ ಯಾಂಕ ಗೊತ್ತಿಜ್ಜಿ ಎಂಚಮప్పుడు ಬೇಕಾಡ್ ತುಂಡ ಯಾನ್ ತಿನ್ಪಿನಿ ಮಂಜಲ್ಲಾಡ ತಿನ್ಪುಜ್ಜಿ ಕೆಂಪುಲಾಡು ಅವು ಒಂಚಿ ಪೇಡ ಬರ್ಬಿಡತ್ತ ಬುಲ್ದ ತರಿ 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 ಬತ್ತದು ಐಕ್ ದಾದನ ಪನ್ಪೆರಿಯ ಅಂತ ಬಾಯಿ ಪಾಡ್ನಾಗ ನೀರು ಹಾಪುಡು ಅವು ಬೊಕ ಮೈಸೂರು ಪಾಕ್ ಎಂಕ್ಲ ಮಂಜಲ್ಲಾಡು ಇಷ್ಟ ಬೊಕ್ಕ ಅವೊಂಜಿ ಮಣ್ಣು ಮಣ್ಣು ಟೈಪ್ ಪೊಡಿ ಪೊಡಿತ ಒಂಜಿ ಲಾಡು ಉಂಡತೆ ಅವು ಮಸ್ತ್ ಇಷ್ಟ ಮಣ್ಣು ಆ ಪಗಡ ಮಣ್ಣದ ಲಾಡು ದಿಕ್ಕತ್ ಇಷ್ಟ ಮಣ್ಣು ತಿನ್ಪಾನೈ ಮೋತಿಚೂರು ಅಂಚ ಬಂಡ ಎಂಕಿಷ್ಟ ಅವಲ ಅಂದೇ ಇಷ್ಟನಾ ಅವು ಅವ್ಯ ಮಣ್ಣು ಮಣ್ಣದ ಲಾಡಲ್ಲ ಅವ್ಯ ಒಂಥರ ಆರೆಂಜ್ ಕಲರ್ ಲಾಡು ಗೊತ್ತುಂಡ ಸ್ಮೂತ್ ಉಪ್ಪುಂಡು ಯಾನ್ ಬೋಪೆ ನಿಕುಲಾಸ ಪುಟ್ಟ ಒಂದುಲ್ಲಾರು ಮಣ್ಣು ಇರುತ್ತಿಲ್ಲ ಸಂತೆ ಬೊಕ ಎಂಚಿನ ಅದು ಗೊತ್ತಿಜಲ್ಲ ಮಣ್ಣು ಮಣ್ಣು ಲಾಡ್ಗೆ ಅಲ್ಲ ವಾ ಮಣ್ಣು ಲಾಡು ನಿನ್ನ ಮಣ್ಣಡು ಮಲ್ಪುನು ಅಲ್ಲ ಬಂಡೆ ಪಾಡು ಎಂಕ್ ಸ್ವೀಟ್ ಉಂಡತ ಪೇಡ ಇಷ್ಟ ದೂದ್ ಪೇಡ ಸೂಪರ್ ಆರೆಂಜ್ ಆರೆಂಜ್ದ ಆರೆಂಜ್ ಕಲರ್ದ ಸ್ಮೂತ್ ಉಪ್ಪುದಲ್ಲ ಅವು ಮಸ್ತ್ ಇಷ್ಟ ಸುಲಭ ಮಲ್ಪೆರ ಅಂದ ಹೆಂಗೆ ಗೊತ್ತಿಜ್ಜಿ ಎಂಕ್ ತಿನ್ನಾರೆ ಸುಲಭ ಪೌಲಾತೆ ಮಲ್ಪೆರೆ ಕಷ್ಟ ಎಂಕ್ ತಿನ್ನಾರೆ ಸುಲಭ ಅವಲಾಡು ತಿನ್ನಗ ಮಣ್ಣು ತಿನ್ಲಕನೆ ಹಾಕ್ಬಿಟ್ಟು ಈರ್ ಮಣ್ಣು ಮಣ್ಣದಲಕ ಅವು ಪಂಪಿನ ಹೋಗೋತುನಾ ಅವು ಒಂಜಿ ಕೂಡ ನೈಸ್ದಲಕ ಬರ್ಪುಂಡದ ಪೊಡಿತಲಕ ಅವ್ವ ಲಾಡ್ಡು ಅವು ಪೂರ ಎಂಕ್ ಇಷ್ಟ ಇಜ್ಜಿ ಆ ಪದೆಂಗಿದ ಮರ ಮನ್ಪೇರು ಎಂಕ್ ಇಷ್ಟ ಇಜ್ಜಿ ಎಂಕೊಂದು ಮಾತ್ರ ಅಬ್ಬ ಕೊಂಚಿ ಸೂಪರ ಎನ್ನ ಶಾರ್ಟ್ ತೂಲೆ ಪೋಲೆ ಓವು ಪೊಡಿ ಪೊಡಿ ಅವು ಬೇತೆ ಲಾಡ ಒಂಥರ ರಾಗಿದ ಲಾಡಲಾಗ ಅವು ಇಂಕ ಸ್ಟೇಜಿ ಆವಿಯೇ ರಾಗಿ ಮುದ್ದೆ ಬಂಡೆ ಬಟ್ ಅವು ಗರಿ ಗರಿ ಇಪ್ಪುಂಡು ಗೊತ್ತಾಂಡು ರವೆ ಲಡ್ಡು ಅದ ರವೆ ಲಡ್ಡು ಲಾಕ ಬಾಯಿ ಪಾಡ್ನಾಗ ಒಂದ ಇಲ್ಲಿ ಫುಡಿಯು ಇಡೀ ಇಡೀ ಬಾಯಿ ಇಡುಪುಡು ರಾಗಿ ಮುದ್ದೆ ಇರ್ನತಿ ಕಲ್ದ ಅವಾಯ್ ಬರ್ಪೆತ್ತೆ ರಾಗಿ ಮುದ್ದೆ ಕೊರ್ರೆ ಆಯ್ನ ರಾಗಿ ಮುದ್ದೆ ಎತ್ತಿನ ಆಮೇಲೆ ಪ್ರದಿನ ಮೂಕು ಮುಸುಳು ತಲ್ಲ ಒಂಚಿ ತಿನ್ನಾಡಂಚೆ ಎಂಕ್ ಪೇಡ ಬೋಡು ದಾದನೊಂಜಿ ಪೇಡ ಕೋವ ಪೇಡ ಬರ್ಪುಡು ಗೊತ್ತನ ಕೋವದ ಅಬ್ಬಾ ಎನ್ನ ಫೇವ್ರೇಟ್ ಅವು ಏರನ ಸಾದಿಟ್ಟು ಪೋನಾಗ ಹೆಂಗೆ ತಿಕ್ಕಳೊಂಜಿ ಕೋವದ ಎತ್ತು ಕೊರ್ಲೆ ಅವ ಬಕ ದಾಲ ಬರ್ಚಿ ಹಿಂಗೆ ಕೋವ ಕೊಯ್ಯಡ ಟ್ರಾವೆಲ್ ಆಡಿ ಸ್ಟೇಜ್ ಹೆಂಕಿವೆ ಅವು ಯಾಲ ತಿನ್ಬಜ್ಜಿ ಸ್ಟಾಪ್ ಮಲ್ಪಿ ಮಾರ್ರೆ ಈಗ ಕೋವದ ಪೇಡ ಮಸ್ತ್ ಇಷ್ಟ ಕೋವ ಅವು ಬಾಯಿಗೆ ದೀವೋಡು ಇಂಚ ಪೀಸ್ ಉಪ್ಪುಂಡು ಗೊತ್ತಿನ ಇಂಚ ತಿನ್ನೋಡು ಗೊತ್ತಿನ ಅಬ್ಬಾ ಸೂಪರ್ ಮೈಸೂರು ಪಾಕ್ ಇಷ್ಟ ಜೇನುಗೂಡು ಉಂಡತ ಜೇನುಗೂಡು ಅವಳ ಇಷ್ಟ ಬೊಕ್ಕ ಸ್ವೀಟ್ ಡ್ರಿಂಕ್ ಜಿಲೇಬಿ ಅವು ಜಿಲೇಬಿಗೂ ಕೊಜಪ್ಪು ಜಿಲೇಬಿ ದಿವೋಡು ಐಕ್ ಕೊಜಪ್ಪಾಡೋಡು ಅಂಚ ತಿನ್ನೋಡು ಅವು ಮಸ್ತ್ ಇಷ್ಟ ಮಂಜಲ್ ಜಿಲೇಬಿ ಇಷ್ಟ ಬೊಕ್ಕ ಕುಡೊಂಜಿ ಉಂಡತ ಐಕ್ ದಾದ ಪನ್ಪೇರು ಜಿಲೇಬಿ ಕುಡೊಂಜಿ ಕೆಂಪು ಜಿಲೇಬಿ ದಾದ ಪನ್ಪುನಿ ಕೆಂಪು ಜಿಲೇಬಿಗೆ ದಾದ ಪನ್ಪೇರು ಮಂಜಲ್ ಜಿಲೇಬಿ ಅತ್ತು ಕೆಂಪು ಕೆಂಪು ಎನ್ನ ಮೆಂಬರ್ಶಿಪ್ ಬಿರ ಕೊರ್ಲಿ ಪೋಪೆ ಪ್ರತಿ ಬಾಯಿ ನೀರು ಬರೋದು ಈ ಪಾಯ ಜಿಲೇಬಿಗೆ ಗೊಜ್ಜಪ್ಪ ಆಡ್ತಿ ನೋಡಿ ಸೋಕಾಬಿಡದ ಗುಜ್ಜದ ಗಟ್ಟಿ ಇಷ್ಟನಾ ಗುಜ್ಜದ ಪೆಲಕಾಯ್ದ ಗಟ್ಟಿಯ ಅವು ತಿನ್ಪೆ ಆಂಡ ಒಂಜೇ ತುಂಡು ಜಾಸ್ತಿ ತಿನ್ಪುಜಿ ದಾದ ಜಾಗರಿ ಒಬ್ಬ ಸೂಪರ್ ಅವು ಜಿಲೇಬಿ ಎನ್ನ ಜೀವದ ಗಂಟು ಜಾಗರಿ ಜಿಲೇಬಿದ ಎನ್ನ ಸೂಪರ್ ಯಾನ್ ಕೊಜಪ್ಪ ಆಡ್ ತಿನ್ಪೆ ತೊಟ್ಟೆ ತಿಕ್ಕೊಂಡು ಗೊತ್ತು ನಾವು ಮಂಜಲ್ದ ಅವೇನ್ ಕನ್ಪುನಿ ಫಸ್ಟ್ ಖಾಲಿ ಅವಿನ ಆಯ್ತು ನೆಯ್ ಪೂರ ಕೈಟ್ ಪತ್ರ ಗೊತ್ತನ ಯಾನ್ ಫುಲ್ ಸೀಂಟ್ ತಿನ್ಪೆ ಪತ್ರೊಡ್ಡೆ ಇಷ್ಟ ಎಂಕ ಪತ್ರೊಡ್ಡೆ ಇಷ್ಟ ಅವು ನಮ್ಮ ಪತ್ರ ಅರೆಪು ಪಾಡ್ರಲ್ಲಿ ಅವಿಂಚ ಇರಟ್ಟು ಪೂಜಿದು ಇಂಚ ಮರ್ತದ ಇದು ಬಕ್ಕ ಕಟ್ಟು ಮತ್ತೆ ಎನ್ನಡೆ ಕೈ ಬರೋದ ಸೂಪರ್ ಮಂಜಲ್ದ ಇರತ್ತ ಗಟ್ಟಿ ಇಷ್ಟ ಯಬಾ ನಾಗರ ಪಂಚಮಿಗೆ ಮಂಜಲ್ದಿರತ್ತೆ ಬೆಲ್ಲ ತಾರೆ ಪಾಡ್ದು ಮನ್ಪೆರತ ಯಾನಿ ಒನಸೆಜ್ಜಿ ಪ್ಲೇಟ್ ಇಟ್ಟು ಪಾಡ್ನು ತಿನ್ಪುನು ಎಂಕಲ ಇಷ್ಟ ಗುಚ್ಚದ ಗಟ್ಟಿ ಅಬ್ಬಾ ಇದು ಬಾಯಲ್ಲಿ ನೀರಿರಿಸುವ ಪಾತೆರ ಆಸೆನ ಪೂರ ಪಲ್ಲೆ ಏರಿಯರಿಗೆ ಇಷ್ಟ ಪಂಡು ಸಂಪು ಬತ್ತಂಡು
ಹಾಯ್ ಅಕ್ಕ ಎಂಚೊಲ್ಲರಿಯೇ ಯಾನ್ ಸೌಖ್ಯಯೇ ಮಲ್ಪಲೇಶ್ವರ ಮಲ್ತುಲ ಮಲ್ತು ಮುಲ್ಪಲ ಸೂರ್ ಶುರು ಮಲ್ತುಲ ಮೋಲೂಲು ಓಲ್ ಬಂಡಲ ಸುಖ ಇಜ್ಜಿ ದೀಪು ಅಂದ್ಯ ಉಬಿ ನೀರು ಖಾಲಿ ಆಟ ಹೆಂಗ್ ನಿಂಗಿದು ಶಾಂತಕ್ಕ ಉಲ್ಲಾರೆ ಉಲ್ಲಾಲ ಬೊಕ್ಕ ಶೋರ್ಮ ಇಷ್ಟನಾ ಶೋರ್ಮ ಇಷ್ಟ ಬೊಕ್ಕ ಚಿಕನ್ ಸೂಪ್ ಉಂಡು ಗೊತ್ತಲ್ಲ ಮೂಲ್ತಿಕ್ಕುನೆ ಅಲ್ಪ ಒಂಚು ಸೋಕಾಪುಂಡು ಬರ್ರೆಗ್ ಬೊಕ್ಕ ನಾನ್ಲಾ ಬೊಕ್ಕ ಬೀಜದ ಗಸಿ ತಿಕ್ಕೊಂಡು ಬೀಜ ಪಂಡ ಕಾಜು ಮಸಾಲ ಐಟ್ ಮುರ್ಕ ತಿನ್ನೋಡು ಸೂಪರ್ ಆಪುಂಡು ಒನಿತಕ್ಕ ಆಯ್ಗೆ ಸಂಪು ಯಾನ್ ಪೊಸತಿಯೇ ಇರ್ನ ಚಾನಲ್ಗ್ ಆಂಡ ಯಾನ್ ಆಲ್ರೆಡಿ ಸಂಪು ಯಾನ್ ಬ್ಲೂ ಕೊರ್ತಾನು ಸ್ವಾತಂತ್ರ್ಯ ಉಂಡ ಸಂಪು ಸ್ವಾತಂತ್ರ್ಯ ಆಂಡ ಸಂಪು ಅಂಚ ಅವು ಪೂರ ಎನ್ನು ನಗುಂಡತ ಇತ್ತ ಪೋಪೆತ್ತ ಕಾರ್ ಬತ್ತ ಒಂದು ಸೀದ ತಿನ್ನರೆ ಆಸೆ ಬುಡ್ಪೆತ್ತ ಕಾರ್ ಬತ್ತ ಓಪೆ ಜಾಸ್ತಿ ಮಾತೆ ರುಚಿ ಕಾಸಿಜ್ಜಂಡ ಪಾಪ ಒಬ್ಬ ಪ್ರತಿಗ ಆಯ್ಜಿ ಆಯ್ ಬಿಲಿಯಕ್ಕ ಆಯ್ ಇರದಾದ ಇಷ್ಟಯೇ ತಿನ್ಪುನೇಟ್ ಎಂಕ್ ಬೊಕ್ಕ ಮೈಸೂರು ಪಾಕ್ ಬೋಡು ಆಯ್ ಟೀಚರ್ ಹೇ ಮೈಸೂರು ಪಾಕ್ ಬೋಡು ಬೊಕ್ಕ ಬಿರಿಯಾನಿ ಸ್ಟೇಜಿ ಎಂಕ್ ಗೀ ರೈಸ್ ಕಬಾಬು ಚಿಕನ್ ಗ್ರೇವಿ ಅರೆಗ್ ಪರ್ಪಿನ ಇಷ್ಟ ಎಂಕ್ ಪರ್ಪಿನ ಇಷ್ಟ ಹೆಜ್ಜಿ ಅವು ಬರ್ಚಿ ಚಿಕನ್ ಕಬಾಬು ಗೀ ರೈಸ್ ಬೊಕ್ಕ ಗ್ರೀನ್ ಮಸಾಲ ಚಿಕನ್ ಉಂಡತ ಗೀ ರೈಸ್ ಸೂಪರ್ ಅಪ್ ಸ್ವಾತಂತ್ರ್ಯ ಉಂಡಿಯೇ ಇರೆಗ್ ಮಾತ್ರನಾ ಎಂಕಲ್ಲ ಪಾತೆರ ಸ್ವತಂತ್ರ ಉಂಡು ಉಂಡು ಐಕೆ ಕೊಡ್ತೀನಿ ನಿಕಲ್ಲ ಮಾತ ಮುಗಿನೇ ಲೆಪ್ಪಿದೆಕುಲ್ಲ ನಾಯಗ್ ఆయన ప్రతిన ఉబ్బి నీరు ఖాళీ అడిగ నింగు దాసెడు ప్రదీప్రు ಆಯ್ ಪಾತ ರಾಪುಜಿ ದೊಡ್ಡದ ಬಸ ಆಗಿದ್ದು ನಾಯಗ್ ದೊಡ್ಡದ ಅಮ್ಮ ಬೆಗರು ನಿಂಕ್ ಅಚ್ಚು ಪೊಲೀಸ್ ಫೋನ್ ಮಲ್ತಿರ್ದೆ ಅವು ಬರ್ಚಿ ಮಾ ಅಪ್ಪ ಪೊಲೀಸ್ ಲೈಫ್ ಅಂದೆ ಎಂದನೆ ನಿಕ್ಕದಾನೆ ನಿಕ್ಕದಾನೆ ಪಾತೆರದಲ್ಲಿ ಓ ಅಚ್ಚು ದಾದು ಆಸೆಗೆನೆ ಟೀಚರ್ ಬೂರಿಯರಿಗೆ ಬಾತೆರ್ಲ ನೂದು ಕೊರ್ಲೆ ಆಪಲ್ ಆರೆಂಜ್ ಕಾಸಿಜ್ಜಿ ಅಲ್ಲಯ್ಯ ಹಿರಿಗೆ ಪೋಡಿಗೆ ಆಪುಜಿ ಅಲ್ಪ ಕತ್ತಲೆ ಉಂಡು ಬರಿಟ್ ಬಾ ಎಂಗಳು ಕತ್ತಲೆ ಡೆಪ್ಪುನಿಗೆ ಅಂಚ ಪೋಡಿಗೆ ಇಜ್ಜಪ್ಪ ಯಾನ್ ಧೈರ್ಯ ಯಾನ್ ಕಾಣೆ ಬಿಡಲ್ಲ ಇಂಚೇನೆ ಯಾನ್ ಬತ್ತುಂಡನೆ ಇಜ್ಜಿ ಬತ್ತದೇನೆ ಇಜ್ಜಿಗೆ ದಾದೆ ಬತ್ತದೇನೆ ಇಜ್ಜಿ ಅಶೋಕ್ ಹಾಯ್ ಅಶೋಕಣ್ಣ ಸಂಪು ಲೈಕ್ ಡನ್ ಥ್ಯಾಂಕ್ ಯು ಅಲೆಗ್ ಬಂದ್ ಬ್ರೆಡ್ ಇಲ್ಲ ಯಾವ ಒಂಜಿ ತಟ್ಟೆ ಪೇರು ಕೊರ್ಲೆ ಮಾರ್ರೆ ದಾಯ್ ಪಂಡ ಬನ್ನಗ್ ಬ್ರೆಡ್ ಉಂಡತ ಪೇರ್ಡು ಮುರ್ಕ ತಿನ್ನೋಡು ಸೂಪರ್ ಆಪುಂಡತ ಇಂಕ ಮಸ್ತ್ ಇಷ್ಟ ನಾಗರ ಪಂಚಮಿ ಪೋವೆರಿಜ್ಜ ಒಲ್ಪ ನಿಗಲನ ತನು ಪಾಡುನು ಕೊಡಿಯಲ್ ಬೈಲು ಎಂಕಲ್ಲ ಕೊಡಿಯಲ್ ಗುತ್ತು ಟೀಚರು ಪೂರ್ಣ ಮಟನ್ ಬಿರಿಯಾನಿ ತೋಜನ ಲಕ್ವೇರು ಬಾಯಕ್ಕ ಪೋಪನ ಸಂಪು ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಹೌದಾ ಎಲ್ಲರೂ ಲೈಕ್ ಕೊಡಿಯಾ ಎಂತದ ಇವತ್ತು ಲೈಕ್ ಆಗಲಿಲ್ಲ ನಾನು ಇಲ್ಲಿ ಎಂತ ಕುತ್ಕೊಂಡಿದ್ದು ಅಂತ ಗೊತ್ತಿಲ್ಲ ತುಂಬ ಜನ ಇದ್ದಾರೆ ಲೈಕ್ ಕೊಡ್ಲ ಯಾನು ಕಬ್ಬೆ ಬುಡ್ದಿಜಿ ಮಾರ್ರೆ ಬೊಕ್ಕೆಂಚ ಬುಡ್ದಿನಿ ಮರಂಕನೆ ಬುರ್ನ ಎಂಗ್ಲೆ ಹೊರ ಎಲ್ಲ ವೀಡಿಯೋ ಮನ್ಪಿಗೆ ಬೂರ್ದಿನ ಯಾನ್ ತೂಪೆ ಎಂಕಿಷ್ಟ ಏರಲ್ಲ ಬೂರ್ನ ತೆಲಿಪೋಡ ತೈಕ್ ಅಪ್ಪೋ ಆಯ್ತು ಇಂಕ್ ಸೆಕೆಟ್ ಕಬ್ಬೆ ಮಿನಿ ಬೂರ್ದುನ ಮುಂಗೂಸುಂಟರಿದು ಸಾಲೆ ಬೋನಾಗ ಬಿಂಬ ಈತು ಮಲ್ಲಾತು ಗುರ್ತ ತೆಗೆದಂದು ಅರ್ಶಿನ ಒಳ್ಳೆದು ತಾನೆ
ಮಾಂಸ ಬತ್ತು ಬಕೇನು ಐದು ಬರ್ಪಲತ್ತ ಇಜ್ಜಲ್ ಸೋಬ ಅಮ್ಮಗೇನು ಸೋಬಜ್ಜಲಿಗೆ ಎಂಚ ಮೂರ್ನಿ ಬಂದು ಶಾರ್ಟ್ ಮಲ್ತ್ ಪಾಡಿ ಅಂದ ಎಂಕು ತೂಪ ಸಂಪು ಪಾಯಸ ಉಂಡು ಉಂತಲೇ ಏ ಕೋಡದ ಪಾಯಸ ಎತ್ತನ್ ಪ್ರದೀಪ್ ಕೋಡದ ಪಾಯಸ ಎತ್ತನ್ ಬೋಡ ಸಾಗುದ ಸಾಗುದ ಪಾಯಸ ಎತ್ತನ್ ಬೋಡ ಅವಿನಿಕ ಮತ್ತೀನಿ ಯಾ ನೇಪಾಳ ಸ್ವಾತಂತ್ರ್ಯ ದಾನಿ ಬನ್ನಾಗ ಎಂಕುಲು ಓ ಸ್ವಾತಂತ್ರ್ಯ ದಾನಿ ಬನ್ ಉಂಟು ಇವು ಸ್ವಾಮಿ ಅಜ್ಜ ಸ್ವಾತಂತ್ರ್ಯದ ಅನ್ನಗ ಎಂಕುಲು ಇಲ್ಲಾಡು ಕೋರ್ದ ಕಜ್ಜಿ ಪೀಡ್ಲಿ ಪುರ ಮನ್ಪುನ ಎಂಕ್ ಜಾಸ್ತಿ ಮಾರ್ಲಿ ನಿಮ್ಮಂತ ದಿನೇಜ್ ಯಾರು ಸೀದಾ ಸೀದಾ ತಡ್ಡೆಗೆ ಬೂರ್ದುವೆ ಅಂದ ಸಾವುದ ಪಾಯಸ ಬರ್ಚಿ ಸಾಕು ಮಾರಾಯ ಸಾಗುದ ಪಾಯಸ ಕೆಪ್ಪೆ ತೀರಾಗ ಕೊರ್ಲೆ ಹರಗೆ ಪರ್ದು ಪಾಡು ಸಾವುದ ಪಾಯಸ ಹತ್ತು ಮಾರಾಯ ಏರು ಸೈತೀನಿ ಎನ್ನಪ್ಪ ಸೈತು 2 ವರ್ಷ ಅಂಡ ಅರ್ನ ಪಾಯಸ ಇಜ್ಜಿ ಸಾಗು ಅಶೋಕಣ್ಣನ ಒಯ್ತು ದೆತ್ತೊಂದು ಪರ್ನಿ ದಾಯೆ ಬೊಕ್ಕ ಈ ಅಂಚೆನೆ ಅವಡು ಎಡ್ಡಾಂಡು ಒಂದಂತ ಕೊರಡುಗೆ ಆಯ್ತು ಒಂದೇ ಗ್ಲಾಸ್ ಉಪ್ಪುಂಡು ಪ್ರದಿಗೆ ಮಾತ್ರ ಚಾ ಉಂಡೆ ಈ ಚಾ ಉಂಡೆ ಬನಚ ಹಿಂಗೆ ಆಸೆ ಹಾಪುಂಡು ಬಾಕ ಕಣ್ಣಕಂತ ಬರ್ಪೆತ್ತಾನು ಪಾಯಸ ಉಂಡೆ ಎಂಕು ಬರ್ಚಿ ಎಂಕು ಬಂಜಿ ಫುಲ್ ಆತಂಡು ಕಬಾಬು ಒನಸು ಬೊಕ್ಕ ಚಿಲ್ಲಿ ತಿಂದೆ ವನಿತಕ್ಕ ಪೋಪುಂಡು ಅನಿಕ್ ಆ ನಮನೆ ತಿಂದು ಎಂಗ್ಲೇನು ಬಿಡ್ದು ಇನ್ನು ಸ್ವಾತಂತ್ರ್ಯ ತಿಂಡ್ರಬಲ್ಲಿ ಗಾಂಧೀಜಿ ಮಾತ್ರ ತಿನ್ನೋಡು ಗೋಂಕುದ ಬರ್ತೀನ ಗೋಂಕುದತ್ತು ಬೆಲಕಾಯ್ದ ಶಾರ್ಟ್ ತೂಲೆ ಮಾರ್ರೆ ಮಾತಾ ಪೋಲೆವರ ಎಂಕು ಪೋಯರ ಆಪುಜಿ ಕಟ್ಟ ಬಂತೆ ಆ ಬಕ್ಕ ತೂದು ಕಮೆಂಟ್ ಮಾಡುವೇನು ಓ ದೇವ ಸಂಪು ಈ ಸಂಪು ಪುದರ್ದ ಇದ್ದೀತೀನಿ ಬೊಂಡ ಬರ್ಪೇನ ಜಾಸ್ತಿ ಆಯ್ ಬೊಂಡ ಬರ್ಪೇನ ಸಂಪು ಬನ್ಪುನ ರೇಷ್ಮಡ ಪಂತೀನಿ ಆನ ಕೋಡೆ ರೇಷ್ಮಗೆ 1 ಕಿಲೋ ಲಾಡು ತೆತ್ತು ಕೊರ್ದು ಬೈದ ಜರ್ಮನಿಗೆ ಇನಿ ಬಾತೊಂದು ಥ್ಯಾಂಕ್ಸ್ ಬಂತಲ್ಲ ಅವಳ ಇಜ್ಜಿ ಅವಳು 1 ಕಿಲೋ ಅಟ್ಟು 2 ಮೂಜಿ ಒರಿದ್ರು ಹೆಂಗೆ ಪಿರ ಕೊರ್ಲ ಬಂತೆ ಅಲ್ಲಿ ಕೊಡ್ತೀನಿ ಇಜ್ಜಿ ಆಲೊಡ್ತಿ ಯಾರು ಕಾಂಡ ಜರ್ಮನಿ ಬೋದು ಬೈದ ಲಾಡು ತೆತ್ತು ಕೊರ್ದು ಗಿಫ್ಟು ಅಲ್ಲಿ ಕೊರ್ಪ ಎನ್ನ ಬರ್ತಡೆ ನವಂಬರ್ 14 ದಾದ ಮಾತ ಕನ್ಪರ್ ದುಂಬೇಕು ಅಡ್ರೆಸ್ ಕೊರ್ಪವ ಎನ್ನ ಇಲ್ಲದ ಅಡ್ರೆಸ್ ಪಾಡುವೆ ಪೂರ ಕಡು ಪುಡ್ದು ಬಿಡ್ಲೆ ಇಂಕವ ನವಂಬರ್ 14 ಎನ್ನ ಬರ್ತಡೆ ಮುಲ್ಪ ಬೋರ್ಡ್ ಪಾಡ್ಲೆ ವೆಜಿಟೇರಿಯನ್ಸ್ ಹೋಲ್ ಬಂದು ಬರಿಟು ಪೋಂಡ ಮಾತಾದಿಕ್ಕುಡು ಓನ್ಲಿ ಯಾನು ಬೊಂಡ ಪರ್ಪುಜಿ ಜ್ಯೂಸ್ ಪರ್ಪುನಿ ಅಂದ ಎಡ್ಡೆವು ದೇವ್ರ ನಮ್ಮ ಎಡ್ಡೆ ರೇಷ್ಮಕ್ಕನ ಬರ್ತಡೇದ ಲೆಕ್ಕ ಹೊಡಿ ಯಾನು ಸೋಮವಾರ ಸಾಲಿಗೆ ರಜೆ ಕೊರ್ಪದೆ ಅಂದ ಯಾ ಪೆಲೆ ಸೋಮವಾರ ನಾಗರ ಪಂಚಮಿ ಇದಾದ ರಜೆ ಕೊರ್ಪುನು ಇರ್ಬೋಲೆ ಒಡೆ ಪೋಪು ನಂಬಡೆ ಯಾನು ಮಕ್ಕಳ ದಿನಾಚರಣೆ ಆನಿ ಅನ್ನ ವರ್ಷ ದಾಯಗ್ ಸ್ವಾತಂತ್ರ್ಯ ಇತ್ತಿನಕುಲು ಆನಿ ಬರ್ತಡೇ ಮಂತದ ಜೇರ ತೂತು ಜೇರ ಹಾಯ್ ಗಾಯ್ಸ್ ಮಾತೆಲ್ಲ ಸೌಖ್ಯ ಉಲ್ಲರತ್ತ ಎಲ್ಲ ಸೌಖ್ಯ ಉಲ್ಲ ಅತ್ತಾಂಡ ಸಂತು ಈ ಶಾಲೆಗೆ ಪೋಲೆ ನವಂಬರ್ 14 ಅಪ್ಪಗ ಅಂದು ಎನ್ನ ಬರ್ತಡಲ್ಲ ಆನಿ ಏನು ಆಚಾರ ಎಂಕ್ ಕೇಕ್ ಜೋಕುಲ್ ಕಂತು ಕೊರ್ಪ ಮುಲ್ ಕಟ್ಟ ಮನ್ಪೋಯನ್ ಇಲ್ಲರ ಕಟ್ಟ ಮನ್ಪೋಯ ದೇವಸ್ಥಾನ ಪೋಪ ಡ್ರೆಸ್ ಕಂತು 2 ಜನ ಪೋಯಿನ ವರ್ಷಡು ಡ್ರೆಸ್ ಇತ್ತು ನಂಜಿ ಮಗನ ಲೆಕ್ಕಡೆ ಇಂಕ್ ಬಕೊಂಜಿ ಬೇತೆ 50 ವರ್ಷ ಬಾಯಿ ವರ್ಷ ಜಿಬಿಲಿಗೆ ಮರ್ಲ ನಿಕ್ ಎಂಕ್ ಸ್ವಾತಂತ್ರ್ಯ ಉಂಡಿ ಏತಲ ಪಾತೆರೊಲಿ ಆತ ಅಂದು ಇನಿ ಮಾತೆರಲ್ಲ ಪಾತೆರಲಿ ಹಚ್ಚು ಈ ಅವು ಕಮ್ಮಿ ಆಂಡು ಜಾಸ್ತಿ ಆಂಡವು ಇಜ್ಜಿ ಎಂಕ್ 25 ಪೆನ್ಷನ್ ಬರ್ಪುಂಡು ಎಂಕ್ ಎನ್ನ ಎಲ್ಲಂಜಿ ಒಂಜಿಗು ಏಪ ಸೆಪ್ಟೆಂಬರ್ 1 ವನಿತನ ಬರ್ತಡೇನಾ ಓ ಜೈ ಸಂತು ಓಲ್ಲೆ ಸಂಪು ಸಂತ ಅಲ್ಲ ಶಾಂತಕ್ಕ ಬರ್ತೀನಿ ಓಲೇರು ಶಾಂತೂಗೆ ಜೈ ಶಾಂತಕ್ಕ ಗಾಲಿಪಟ ಮೂಲುಂಡ ಓ ಗಾಲಿಪಟ ಆ ಅಕ್ಕ ಅಂದ ಗಮ್ಮತ್ತಂಚನ ಎನ್ನ ಸೆಪ್ಟೆಂಬರ್ಗೆ ದಾಲೆಜ್ಜಿ ಎನ್ನ ನವಂಬರ್ಗೆ ಏರ್ಲ ಪಂಡ್ರೆಜ್ಜಿ ನವಂಬರ್ 14 ಅವಳು ಸ್ವಾತಂತ್ರ್ಯ ದಿನಾಚರಣೆ ಮೂಲ ಎನ್ನ ಬರ್ತಾರೆ ಎಲ್ಲ ಸುಂಡೆ ಇರಡ ದಾಯಗ್ ಎಲ್ಲ ಸಿಜ್ಜಿಯ ಎನ್ನ ಪುದರ್ ದಾಲೆಜ್ಜಿ ದಾಯಿಗೆ ಎಲ್ಲ ಸಿಡಿಕ್ ಹಾಕೋನ ಸಾದಿರಿ ಬರ್ತದೆ ರೈಲ್ ಬರ್ತೇನೆ ಏನ ಬರ್ಪುನಕುಲು ಮೂಲೆ ಚಪ್ಪಲೆ ಅನ್ನುಲ್ಲ ಎನ್ನ ಕೋಡ್ಯಾಂಡು ಪ್ರದೀಪ್ ರತ್ತ ರೇಷ್ಮನ ಆತೀನಿ ಬೋಲ್ ಭಾರತ್ ಮಾತಾ ಕಿ ಜೈ ಗಾಲಿಪಟ ಸಾಲೆಡು ನೇಲ್ಪದೇರು ದೊಜ್ಜಟ್ಟು
ದೇವ ಮಾರಯ್ಯ ಅವು ಗಾಳಿ ಪಡ್ತೀಯ ಆ ಸ್ವಾತಂತ್ರ್ಯ ದಿನಾಚರಣೆದ ಬಾವುಟ ಪೇ ಪೇ ಅಲ್ಲದಲ್ಲ ಪೇ ಪೇ ಪೆಪ್ಪರೆ ಪೆಪ್ಪೆ ಎಂಕ್ ದಾದ ಮಾತ ಗಿಫ್ಟ್ ಕೊರ್ಪರ್ ಮಾತ ಪಲ್ಲೆ ಆ ಸ್ಕ್ಯಾನರ್ ಕಂತು ದೀವಡಾ ನವಂಬರ್ 14 ಬರ್ತಡತ್ತ ಯಾನ್ 10 ತಾರೀಕಿಗೆ ಕಂತು ದೀಪ ಪೂರ ದೆತ್ತ ಯಾನ್ ದೆತ್ತನ್ವೆ ಇನಿ ಇನ್ಸ್ಟಾಡ್ ಒಂದು ಎಡ್ಡೆ ಗಮ್ಮತ್ತದ ಎತ್ತನು ಪಾರ್ಟಿ ಎನ್ನಲಾನಿ ಅಕಲೆದಾನೆ ಪುಗ್ಗೆ ಮಾತ ಕಟ್ಟುನು ಯಾನ ಇಲ್ಲಗ ಲೈಟಿಂಗ್ ಪಾಡ್ದು ಪುಗ್ಗೆ ಕಟ್ಟದು ದೀಪ ಪಜ್ಜಿಗೂ ಕೊರ್ಲೆ ಪಾಯಸ ಅವು ಆಯ್ ಬರೋಡು ಪಜ್ಜಿಗೂ ಪಾಯಸ ಕೊರ್ರೆ ಕುಡೋರ ಬೂರಿಯಲು ಮೊಲು ಏತ ಸರ್ತಿ ಬೂರ್ವಲ್ ಮಾರ್ರೆ ಒಂಜಿ ಇರಿಗದಾಯ ಗಿಫ್ಟ್ ಎಂಕುಲೆ ಇರಿ ಗಿಫ್ಟ್ ಆಪಜಿ ನೆನಪು ಶಕ್ತಿ ನೆನಪು ಗುದಿ ಓಡ್ಚ ಯಾರು ಬಿತ್ತಿ ನೆನಪು ಓಡ್ಚ ಒಂದು ಅರ್ಶಿನ ಪಜ್ಜುನ ಬಕ್ಕ ಅಚ್ಚುನ ವನಿತನ ಶಾಂತನ ಪ್ರದೀನ ಅಶೋಕನ ಸಂಪುತ್ತ ಬತ್ತಿನತ ಸಂಪುನ ಲೈಕ್ ಕೊಡಿ ಎಂಚಿನೇ ಬಾಲೆ ತೊಟಿಲು ಪುಗ್ಗ ಕಟ್ಟಾರೆ ಮಾತಂಚೆನತ ಮಾತೇನೆ ಯಾನ್ ಪನ್ಯತೆ ಇರೆಗು ಇಂಚಲ ಪಾತೆರಲಿ ಸ್ವಾತಂತ್ರ್ಯ ಉಂಡು ಪಂಡದ ಐಕೆ ಅಂಡ್ ಬಂದಿನಿ ಅಂಡೆಜ್ಜಿಗೆ ದಾದೆಜ್ಜಿ ಓ ಶಾಂತ ನಡೆಜ್ಜಿಗೆ ಓ ದೇವರೇ ಇಂಚಿನ ಲೈಕ್ ಕೊಡಿ ಎನ್ನ ಶಾರ್ಟ್ ಬಲಿತೊಂದಿಜ್ಜಿ ಅವು ಬೇ ಐಕ ಮೊಲ್ತು ವರ ಬಂಬಿನಿ ಮಧ್ಯಾಹ್ನ 1 ಗಂಟೆ ಪಾಡು ಪೋಪು ಎಂಕ್ ಪಾಯಸಲ ಬೊಡ್ಚಿ ದಾಲ ಬೊಡ್ಚಿ ರಾಗಿ ಮುದ್ದೆ ಬಡ ಎನ್ನ ಬರ್ತಡೇಗೆ ದಾದೆ ಕೊರ್ಪರ್ ಪಲ್ಲೆ ನಿನ್ನ ಬರ್ತಡೇ ಯಾಪ ಪನ್ ನಿನ್ನ ಬರ್ತಡೇ ಯಾಪ ಯಾನ ಬತ್ತು ಕಿಡಪ್ಪು ಎನ್ನ ಜನವರಿ 14 ಗಿಫ್ಟ್ ಕೊರ್ಲೆ ಈ ಹೆಂಗೆ ಕವರ್ ದಿನ ಕೊರ್ಪೆ ಸೆಪ್ಟೆಂಬರ್ಗೂ ಒಂಜಿ ಬ್ರಹ್ಮಕಲಸ ಉಂಡಿ ಸೆಪ್ಟೆಂಬರ್ಗೆ ಏರ್ನ ಬ್ರಹ್ಮಕಲಸ ಯಾನ್ ಕೊರ್ಪುಜಿ ಸಾನ್ಗೆ ಪಜ್ಜು ಬತ್ತೇರು ರಾಗಿ ಮುದ್ದೆ ಕೊರ್ಲೆ ಅಚ್ಚು ಒರ್ಮಗು ಬ್ರಹ್ಮಕಲಸ ಏರ್ನ ಬ್ರಹ್ಮಕಲಸ ಪಲ್ನೆಗೆ ಸುರು ಅತ್ತ ಒರ್ಮಗು ಬ್ರಹ್ಮಕಲಸ ಏರ್ನವು ಸುರು ಎನ್ನತ್ತ ಪೂರ ಎಂಕು ಕೊರ್ಲೆ ಒಂದಿಯ ಫಸ್ಟ್ ಮೊಲ್ದಾನೆ ಅಡಿಲ್ಟ್ ಬಂದೀನಿ ರಾಗಿ ಮುದ್ದೆಡೆ ಮಂಡೆಗೆ ದೀಪ ಪ್ರದಿ ಸಾಗುದ ಪಾಯಸ ಮಂಡೆ ಬಾಡೇನ ಏತು ದಿನ ಮನಸ್ಸುಂಡು ಅಚ್ಚು ಅಲ್ಲ ಅಚ್ಚುನೇಯಪ್ಪ 1 ತಾರೀಕಿಗ ಎನ್ನ ಮುಯ್ತ ಬೊಕ್ಕ ನಿಕ್ಕಲೆನ ಪುದರಿಜ್ಜಿ ಎನ್ನ ಮುಯ್ತ ಬುಕ್ಕು ನಿಕ್ಕಲೆಡ ಪುದರಿಜ್ಜಿಗೆ ಹೌದಾ ನಂಚ ಸಿಸ್ಟರ್ ಏರು ಸಿಸ್ಟರ್ ಒಂದೇರು ಸಂಕು ಏರಿಯೋ ಮರ್ಲೆಯೇ ಪ್ರದಿ ಕೆಪ್ಪೆದಿಲ್ಲ ಏನ ದಿನ ಮನಸ್ಸು ಸೆಪ್ಟೆಂಬರ್ ಹೆಣ್ಮಗು ಅದ ಒರೆಕಾನಿಕೆ ಇನ್ನೇ ವರಿಸ ಐತೆ ಓಲವು ದಾದ ನವರಾತ್ರಿಯ ಪೋಯ್ನಿಯಾನು ಅಕ್ಕ ಗುಡ್ ನೈಟ್ ಪೋಪಿನಿಯಾನು ಅಕ್ಕ ಗುಡ್ ನೈಟ್ ಉಂತು ಮಾರೆ ಬರ್ತ್ಡೇಗೆ ದಾದ ಮತ್ತ ಕೊರ್ಪರ್ ಬಂಡು ಏರೇರ್ನ ಐಟಮ್ ಪೂರ ಉಂಡು ಬ್ರಹ್ಮಕಲಸಗೆ ಎನ್ನೊಂಜಿಗೋನಿ ಅರಿಂಡವ ಟೆಂಪ ಬರಡಿಡೆ ಕಡುಪುರ ತಾರ ಇಲ್ಲ ಅರಿಲ 9 ದಿನಲ್ಲ ಲೈವ್ ಉಂಡು ನಮ್ಮ ಟಿವಿ ಎನ್ನ ಒಂಜಿಗೋನಿ ಅರಿ ಕೊಂಚ 10 ತಾರೈ ಬ್ರಹ್ಮಕಲಸ ಒಂದು ಗಾಡಿ ಇಡ ಬರಡು ಯಾನ್ ಕಡುಪುರ ಪರಕೆ ಬಾಡ್ರತ ಕೊರ್ಪೆ ಒನಸುಗ ಅರಿಬೋಡತ ಒಬಿಜ್ಜಿನಲ್ಲ ಅರಿಬೋಡು ಗಂಜಿ ಮಂತದ್ದು ಉಪ್ಪಡ್ಬಾರ್ದು ಉನಾಡು ಬ್ರಹ್ಮಕಲಸಾಗಿ ಎಂಗು ಮಾತ್ರ ಮಲ್ಲ ಗಿಫ್ಟ್ ಕೊರ್ಲೆ ಅವ ಈಗ ಬರ್ಪುಂಡು ದೊಡ್ಡ ಬಸಾಜಿ ತಿಗಲ್ಗ ಅಟ್ಟದಿಗಲ್ಲ ಕಾವ್ಯ ಕನ್ನ ಪಡುಬಿದ್ರಿ ಕನ್ನ ಪಡುಬಿದ್ರಿಗೆ ಬಲೆ ಬರ್ರೆಗಿಲ ಅಲೆ ಕನ್ನಗೆ ಬಂಗ ಇರೇಗು ಈಜಿ ಪಡುಬಿದ್ರಿಗೆ ಬರ್ಪೆ ಈರು ಕೀಲ್ ಕುದುರೆ ಪಾಡುವಾರ ಪಲ್ಲೆ
ಜನ ಕಮ್ಮಿ ಉಂಡು ಪಂಡ ಕೀಲು ಕುದುರೆ ಬಂಡ. ಓ ದೇವರೇ ಅಂದು ಅಂದು ಸ್ವಾಮಿ ಜೋಜ. ನಾಲ್ಕೆಂಬುಡೆ ரெண்டு குஜ்ஜ. ಪ್ರದಿನ ಲೆಕ್ಕಡು ನಾಲ್ಕೆಂಬುಡೆ ரெண்டு ಗುಜ್ಜ ಎನ್ನ ಲೆಕ್ಕಡು ಅರಿ ಇಲ್ಲ ತಾರ ಇಲ್ಲ ಬ್ರಹ್ಮಕಲಸಗು ಸೂತ ಗಮ್ಮತ್ತು ಅಕ್ಕ ಕೊರಿಯೆ ಸೋಂತಾರ ಸ್ವಾತಂತ್ರ್ಯ ಗಮ್ಮತ್ ಅಕ್ಕ ಲೈಕ್ ಕೊರಿಯಂದ. ಓಕೆ ಓಕೆ ಥ್ಯಾಂಕ್ ಯು ಪದ್ಮ ಪೂಜಾರಿ. ಬಾರಿ ಗಮ್ಮತ್ತು ಬ್ರಹ್ಮಕಲಸಗು ಪಿಲಿತ ಟ್ಯಾಬ್ಲು ಎನ್ನೊಂದು ಟ್ಯಾಬ್ಲು ಅಪ್ಪಡು ಬುಕ್ ಮಾಡ್ಲೆ ದೀಪು ಕೆಂಬುಡತ್ತು ಇರ್ನ ಕೆಪ್ಪೆ ದೀಪ ಚಾ ಚಾ ಬಡಿಗೆ ಚಾ ಕಾಯ್ತಲ್ಲ ನೇಲೊಂದು ಗುಜ್ಜೆ ಕೊರ್ಲೆ ಕಜಿಪ್ಪುಗು ಆಪುಂಡು ಇದೀ ವೈಜಿನಲ ದಾರಿಪುರ ಪಜ್ಜುನ ಲೆಕ್ಕ ಸಾಮಿಯಾನ ಅಂದ್ಯ ಸಿದ್ಧಮತ್ತೇರು ಸಿದ್ಧಸ್ವಾಮಿ ದಾದ ಕೊರ್ಪರಿಗೆ ಏನೆ ಯಾರು ಭಟ್ರದು ಬರ್ಪರೆಗೇನು ಚಾವರ ಮೇರ್ನ ಮಂಡೆ ಪೊಟ್ಟು ಕರ್ಮಗೆ ಪಿಲಿ ಎಡ್ಡೆ ನಲಿಪೊಡು ಯಾ ನಲಿಪೋದು ಸ್ಟೇಜ್ ಮಾತೆಲ್ಲ ನಲಿಪುಗ ಡಿಜೆ ದೀದು ಡಿಜೆ ಏರ್ನ ಆ ಚಕ್ಕನ ಲೆಕ್ಕೊಡು ಅನಸು ಅಲ ತುಲ ತುಲ ಆಲ್ ಬೇತೇನೆ ಐಟಮ್ ಏರು ಅಚ್ಚು ಬೇತೇನೆ ಐಟಮ್ ಮೊಲ್ಲೆ ಎಪ್ಪುಂತುಲ ಆ ಚಕ್ಕನ ಲೆಕ್ಕೊಡು ಅನಸಿಗೆ ಚೆಕ್ಕ ಅಚ್ಚು ಸ್ವಾಮಿಲು ಮತ್ತೆ ರೈಕೆಗೇನಿ ಪೂಜೆಗೆ ಬೊಕ್ಕ ಪೂರ ಐ ಬೊಕ್ಕ ಕ್ಲೀನ್ ಮನ್ಪೇರೆ ಪ್ರದಿ ಬೊಕ್ಕ ಅಶೋಕನ್ನ ಅರ್ಥ ಒಚ್ಚಿದು ಪೂರ ಹರಿಪುರ ಕಂತಿನೇನು ಪೂರ ವನಸ್ತು ಬಟ್ಟಲು ಪೂರ ದೆಕ್ಕಾರೆ ಅವಂದು ಮಾತ ವನಸ್ಸು ಪೂರ ಉಂಡು ಬಟ್ಟಲು ಏರ್ನ ಲೆಕ್ಕಡು ಬಟ್ಟಲು ಏರ್ನ ಲೆಕ್ಕಡು ರೇಷ್ಮೆ ಬೈದನ ಪಂತೊಲಿ ಕಜಿಪುಗು ಮುಂಚಿ ಬರ್ಚ ತಾರೆ ಕಂತನಾಂಡ ಮುಂಚಿ ಕೊತ್ತಂಬರಿ ಮತ್ತೆ ಏರ್ನ ಲೆಕ್ಕಡು ನಿಕುಲ್ ದಾದಲ ಎನ್ನಲೆ ಮಾರಿಲೆ ಗೋಂಗುದಾಗೆ ಬಟ್ಟಲಿಜ್ಜಿ ಬಾರದೇರೆ ಬಟ್ಟಲಿಜ್ಜಿಗೆ ಅತ್ತಿಯ ಕಾಲಿ ಕನೆ ಕೆಂಬುಡಕಂತ ದಾದ ಮೂರ್ದು ಅಂಚನೆ ಪಾಡ್ನ ಯಾನು ಪತ್ರಡ ತಿಂದು ಬರ್ಪೆ ತೂಲಗೆ ಅಲು ಅವ ಹಚ್ಚುಲ್ಲೇರು ಪೋಲೆಚ್ಚು ನಿಕುಲು ನೆಲಟು ಉಂಡಿಯೇ ನಿಖಿಲೆಗು ಇದೆಲ್ಲ ಬಟ್ಟಲ್ಲ ಅತ್ತಿಗೆ ಅಲ್ಲೋ ಜಡ್ಡೆವೆ ಅತ್ತಿಗೆ ಬಾರ ಉದ್ದ ಮುಲ್ಪ ಬರುಂಡ ಮುಲ್ಪ ಕಮ್ಮಿ ಎರ್ಮೆ ನಾಳೆ ಬತ್ತಲೆ ಅಲ್ಲ ಬರ್ಸೊಂಡ ಮುಲ್ಪ ಕಮ್ಮಿ ಬಂದ್ಯಾರ ಅಂದ ಹೌದಾ ಅರ್ಥ ಇಜ್ಜಿ ಅರ್ಥ ಆಂಡಿಯ ಟೀಚರ್ ಆಯ್ನೆಕಿ ಸಾರ್ಥಕ ಅರ್ಷಿ ಸೀತ ಈ ಟೀಚರ್ ಆಯ್ನೆಕ್ ಸಾರ್ಥಕ ಬಂತ ಯಾನೊಂಜಿ ನಿಕ್ ಟೀಚರ್ ಕಲ್ಪನೆಕ್ ಏನೊಂಜಿ ಮಾನ ಪ್ರಾಣ ಪೂರ ಹೊರ್ತು ಮುಡಿಯ ಈ ಅರ್ಷಿ ತೂಲೆಗೆ ಏತಡ್ಡೆ ಪಂಡಲ ಹೆಂಗ್ ಅರ್ಥ ಇಜ್ಜಿ ಸಾಂತು ದಾಲಾವಾಡು ಇರು 9 ದಿನ ಕಾಂಡಲ ಊರುಗು ಜಪ್ಪೋಡು ವಾಜೋ ಜನಕ್ಲೆಗ್ ಸ್ವಾತಂತ್ರ್ಯ ಕೊರಡು ತಪ್ಪ ಇಜ್ಜಿನಲ್ಲ ಇವಾಗ ದಾದ ಬರ್ಬೇರಿ ಹೆಂಗೆ ಅರ್ಥ ಆದಿರಿ ಜಾನದಾದ ಕೋಣ ಎಮ್ಮೆ ಪುರ ಓದುನು ಅವ ಅರ್ಥ ಆಡತ ಹೆಂಗೆ ಈ ಅಂಚೆನೆ ಹೊರ ಬ್ಲೂ ದೆಪ್ಪುಲೆಗೆ ಏನ ಬ್ಲೂ ದೆಪ್ಪುಡು ಅಚ್ಚುನನ ಪೂರ ಮ್ಯೂಟ್ ಬಂದು ಆಯೆ ಮಂಗೆ ಪ್ರದಿ ದೆತ್ತೆತ್ತದ ಹಿಡು ಮತ್ತೆ ಬಿಡ್ಪುನಿ ಏರ್ ಬತ್ತನ ಹಿಡಿದು ಅಕ್ಕುರೆ ಕೀ ಕಿನ್ನಿಜ್ಜಿ ಕಿನ್ನಿ ಬೈಜಿ ನನ್ನಲ್ಲ ಕಾವ್ಯ ಬಜ್ಜು ಒಂಜಿ ಕಾಲ್ ಮನ್ಪು ಬೇಲೆ ಪೋರೆ ಬರ್ತಾಯಿಜ ಎಡ್ಡ ಔಷಧ ಬತ್ತೆ ವಾರ್ನ ಪಾಡೊಂದು ವಾರ್ನ ಬತ್ತುಂಡು ಪ್ಯಾಮ್ ಪ್ಯಾಮ್ ಅಂಡದು ಕುಂಟೆ ತಿಕ್ಕಿನ ಬ್ಯಾವರ್ಸಿ ಕುಂಟೆ ಸೈತೇ ಪೋತೆ ಬಸ್ತಾರಿಗೆ ಬುಡುದು ಕಿನ್ನಿ ಫ್ರೀಡಮ್ ಏರ್ ಕೊರ್ನೀತ್ ಸ್ವಾತಂತ್ರ್ಯತ ಅಂಚ ಫ್ರೀಡಮ್ ಕೊಡ್ತೀನಿ ಕಿನ್ನಿಗೆ ವಾರ್ನು ಕೇಂಡಪ್ಪ ಬರ್ಪಿನ ತೋಜಿ ನಾನಲ್ಲ ಗಾಡಿ ಉಲೈ ಅಲ್ಲ ಟೈಮ್ ಬರ್ಪಿನ್ ಏನು ಮಾತಾಡ್ಲಿರ್ ತೋಡು ಅಲ್ಲ ಅವಳು ಕೇಂಡು ವಾರ್ನು ಅಯ್ಯ ಒಲ್ತು ಬರ್ಪುಡು ಮಾರ್ರೆ
ಪಜ್ಜಿಗೂ ಗುರ್ತುಂಡ ಕೇಳ್ನೆಗೆ ಏರ್ನ ಏರ್ನ ಗುರ್ತುಂಡ ಅಂದಕ್ಕೆ ನೋಡು ಪಜ್ಜಿಗೂ ನಿನ್ನನ ಬ್ರದಿನನ ಕಿನ್ನಿಗ ಆಯ್ಗೆ ಎಲ್ಲಂಜಿ ಅಷ್ಟಮಿಗೆ ಪಿಲಿ ಇಜ್ಜಿ ಮಾರನೇಮಿಗೆ ಒರ್ಮದಿನಲ್ಲ ಪಿಲಿ ಉಂಡ ಆಯ್ಗ ಪೋಪೆ ಕುಡ್ಲ ಟ್ಯಾಬ್ಲ ಮಾತ ಪೋಪೆ ಆಯ್ನ ಪಿಲಿಯ ಆಯ್ಡೇ ನೈಟ್ನಲ್ಲಿ ಇಪ್ಪಿ ಉದ್ದದ್ದ ಕಾರತ ఆయన అల్తిలకి ఏల నలిపారు అంజ నలికేకల్ల ఈ సతి వీడియో మని పోడగల పూడు పిలిప ತೂಯರನೆ ಪುರ್ಲಕಲ್ಲ ನಲಿಪು ನಮ್ಮ ಕುಡ್ಲದಕ್ಕಲ್ಲ ಪಿಲಿ ನಲಿಪುನ ತೂವರೆಗೆ ಪುರ್ಲು ವನಸಾಂಡ ಕಜಿಪುದಾದಕ್ಕ ಇಂಕ್ ಪಟ್ಲಕಾಯಿ ತೊಗರಿಬೇಳೆ ಬತ್ತಂತಲೆ ಚೂರುಂತಲೆ ಕಿನ್ನಿ ಬತ್ತನು ಪಜ್ಜಿ ಗುರ್ತ ಉಂಡ ಕೇಳ್ನೆಗೆ ವೇಟ್ ವಾರ್ನಕ್ಕೆ ಉಂಡು ಮಾರೆ ಬರ್ಪನ ತೋಜ್ಜದ ನೀನು ಇರುವಾಗ ಬೇರೇನು ಬೇಕಿಲ್ಲ ಬರ್ಪನ ಗೊಜ್ಜು ವಾರ್ನಕ್ಕೆ ಉಂಡಪ್ಪ ತುವರ್ಪಿನ ಕಾವ್ಯ ಒಲ್ಲೆಗೆ ಏತು ಪೊರ್ತಾಂಡ್ ಮಾರ್ರೆ ಗಂಟೆ ಒರ್ಂಬ 10 ಒಂಜಿ ಕಾಂಡೆ ಪೋತೆ ಇಲ್ಲರ್ದಾಯೆ ఆయన ಕೊಂದೆಲ್ಲ ಕಾಡು ಬಿಡೋಡು ಬರ್ಪುಜೆ ವಾನಗೋ ಬರ್ಪೆ ಇಜ್ಜಿಯ ಅಂಜಿ ಕಾಂಡೆ ಪೋತೆ ಗೊತ್ತುಂಡ ನರಮನಿ ಇಜ್ಜಿ ನೆಟಿ ದಾದ ఎక్కడ నుంచి వారానికి ఏనంటుంది ప్యాం ప్యాం అందు ఓడిపోతే కావ్యంచు కాల్మని పో ಓಲುಗೆ ಅವು ದಾದೆ ಬರ್ಪಿನಿ ಬೊಲ್ದುದ ಊದು ಬರ್ಪಿನಿ ಎನ್ನ ಅಮ್ಮೇರು ಪೋತಿನಾರು ಬರ್ಪಿನಿ ಎನ್ನ ನಾಡ್ದು ಎನ್ನ ಪೊಪ್ಪ ಬರ್ಪುನಿ ಇಂದು ಲೈಟ್ ತುಲೆಯ ಐಟ್ ತೂಲ ಉಮಿಲ್ ತುಲ ಪಾಂತೆ ಟಾಟ ಟೂ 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 ಟಿ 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 ಟೇ ಟಾಟ ಟೂ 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 ಟಿ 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 ಟೇ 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 ಹೌದಾ ದೇವ ಬರ್ಪಿನ ಅಜ್ಜೇರು ಗೋಂಕುರ್ ಕಪ್ಪೆ ಯಾನೈತೆ ಒಂಜಿ ಮಲ್ಪ ಗಾಡಿ ಬರ್ಪ ಬಂದು ಗೇಟ್ಗೆ ದೀತೀನಿ ಕ್ಯಾಮರಾನ ಬತ್ತನ್ ಮುಟ್ಟ ಆಂಡು ಬತ್ತನ್ ತಾದ ಟಾಟಾ ಟೀ ಪುಡಿನಾ ಪದ್ಯ ಪಾತ್ರೆರ್ದೆ ಅಡಿಮೇಲು ಆ ಒಂದು ಉಂಡು ತೋಜುಂಡು ಪತ್ರಡ್ಡೆ ಬತ್ತನ ಬೋಲೆ ಮುಂದಕ್ಕೆ ಈ ಮರ್ಲಿಗೆ ಇರ್ನಲ್ಲ ಈಗ ಬರ್ಪಿನಿ ಬರ್ಕ ಪದ್ದು ಖುಷಿ ಆಪಿನಿ ರಪ್ಪ ಉತ್ತು ಜನ ಬರ್ಪುಡು ಕುಡಂಜಿಡತ ಊ ಆಹಾ ಅವೊಂದು ಭಾರಿ ಶೋಕ ಆಪುಂಡು ನದಿ ದೇಕೋನ ಅವಲೆ ತುಲೆ ಗೇಟೆ ತುಲೆ ಝೂಮ್ ಅನ್ಬಿಡುತ್ತೆ
బడబడు గేట్ ఓపెన్ బడబడు వారిని కేండు ಹೇಳ್ಬಾರ್ದು ಬರ್ಪರತ್ వచ్చినాను అలా ಹೆಂಗ್ ಗೊತ್ತಪ್ಪ ನಾಯನ ವಾರನ ಗಾಡಿದ ಸೌಂಡ್ ಪುರ ಮಗನೇ ಮಹಿಷ ಅತ್ತವ ಪಜ್ಜು ಸೈತಾರ ದಬಕ್ ದಬ ಐಸ ಇಡ್ಲಿ ಸಾಂಬಾರ್ ಪಾಯಸ ಮಾತ ಎಲ್ಲರ ದಾದಾ ಎಲ್ಲರ ಮೇರೆಗೆ ಮಾತತು ಒಂದು ಲೇರು ಎಕ್ಸೈಟೆಡ್ ಲೇರು ಕಾತೊಂದು ಲೇರು ಯಾಪ ಬರ್ಪೀನಿ ತುಲಿ ಒಂಜಿ ಬರ್ಪುಂಡಿತ್ತ ಟಾಟ ಟಾಟ ಟಿ ಟಿ ಟು ಟು ಟಾಟ ಟಾಟ ಟಿ ಟು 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 ಓಂಡು ಮಾರಯ್ಯ ಶೇ ಏತು ಜನ ಕಾತೊಂದು ಲೇರು ಓಂಡು ವಾರ್ನು ಹೋಲ್ಕೊಂಡು ಗೊತ್ತಾ ಪೂಜೆ ಮಾರೆ ಅಂಚಲ ವಾರ್ನಿಗೆ ಎಂಕ್ ಟೇಟೆಗೆ ಓಡಿಬೋದು మరి ఇడ్లీకి అరిబారదే మార ఏరు కడేపి నిందా ఆవిడితే ఇంక ఈరిపోదు చెప్పులే ಆಗ ಬೇಲೆ ಬೇರೆಂಡುಗೆ ಎಲ್ಲಂಜಿ ಆಯರ್ನ ಅಚ್ಚನ ಬರ್ತಾರೆ ನರ್ಸಿನ ಬರ್ತಾರೆ ಯಾನ್ ನೆಟ್ಟು ಬರ್ಪ್ಯಾವ ನೆಟ್ಟಿಗೆ ಓಡೆಗೆ ಪಡುಬಿದ್ರೆಗೆ ಯಾನ್ ಲೈವ್ ಮನ್ಪನಿಕಲ್ಲ ಬರ್ತಡದ ಈ ನಮಗೆ ಬನ್ನಾಗ ಹಲವಾರ್ನು ಬತ್ತನ್ ಮುಂಟಾಂಡು ಇಂಗ್ಲೇ ಮನಸ್ಸು ಗೊತ್ತಾ ಜನ ಬೋಡೆ ಜಿಯಾ ಅಮ್ಮಲ್ಲ ಅಲ್ದ ಕುದುರೆ ಬೇಡ ये मेरा अंदर का देखो मेरा अंदर घर का अंदर देखो ये मैं क्या कांडे लग के कजवाड़िप के मैं चातिंड्रे बनाने का बाद तिनता है ना खाने का बाद नुपकजी पोने का बाद में अड़िप तो उचता है नेला क्लीन करता है वो अच्छा है ना बुल्दु नेला है ना कुरे होता है ना इसलिए वो मेरा अम्मा वो अंदर गया वो उधर देखता है उधर अंदर है अटिल कोने उधर अटिल कोने ये जाल नहीं है वो पिरव साइड का पुदेले इधर बहुत पुदेले ये देखो इधर मल्ला ईमान आ गया ये देखो ईमाना कौन ईमाना नहीं देखा है टाटा कर दो ये धूमकेतु तो नहीं है वो ईमाना है मल्ला ईमाना है मैजिक वो देखो मैजिक गायब हो गया ना टांकी का अंदर से आया अच्छा है ना वो गया वो देखो किधर है रे वो मैसा मर्दिना नहीं आया मैसे बन्नाಗ ತೋಜಪ್ಪವೆ ಇಪ್ಪಡು ఆయన ఎక్కడి నుంచి వారిన ఆ ಒಂದುಂಡು నల్ల బర్పన తోజి గొగ్గురు కప్పెన ఎండ మొబైల్ ಒಂಜಿ చెప్పుడు మారేజ్ కూడా మొబైల్ తెత్తన ఆತು కూడా మెసేజ్ మిస్ అవ్వందుండా ఇజ్జాత ಪಾರ್ದು ಸೇರ್ತ ಮೆಸೇಜ್ ಓಲ್ಲೆಗೆಮ್ಮ ఏం చిన్న బరదులేనా అమ్మ రగ్గ రాగి ముద్ದೆ కాతాయే మళ్ళీ రాగి ముద్ದೆ కాతాయే ಕಾಂಡೆ ಒಂದು ಸಜ್ಜಿಗೆ ಬಂದಿನ ಮಾರ್ರೆ ಹೊರ ತಿಂತೆ ಮಗ ತಿಂತಿದ್ದೆ ಜೌಲಿಟ್ಟು ಸಜ್ಜಿಗೆ ಏರೇ ಬೋಡು ಸಜ್ಜಿಗೆ ಮನ್ನ ಮುದ್ದೆ ಯಾಪ ಅಂದ వార్ను కేండు పచ్చి నరకదే బైకం పడులేవండి ಸಂಗೀತವೇ ನೀ ನುಡಿಯುವ ಮಾತೆಲ್ಲ ಈಗಲ್ಲ ರೈಲು ಬಂತ
ನೋಡ್ತೀರಾ? देखो ना रेल देखो ना, सब लोग रेल देखो. ये देखो मेला मेला आता है रेल. रेल का पट्टी चंडी है ना, ये देखो रेल मेला मेला आता है. ये रेल चंडी है. ये क्या है? ये इतना मेला आता है. रज्जू रैल बत्तन ತೊಟ್ಟೆಗಮ್ಮ ತಾದೇಕು ಗೋರ್ರೆಗ ಆಯ್ತಾ 2 ಸೀಟ್ ಇಡ್ತೀನ ಅಂದ ಆ ಸೀಟ್ ಆಯ್ತು ಬೂಡ್ದಿನ ಏರಣ್ಣ ತೂಪು ನಾವು ಲೈವ್ ಇತ್ತು ನಾವು ಟಾಟಾ ಮನ್ಪ್ಲೆ ಮಾರ ನೆಟೆ ఉన్నందు ఉల్లేసంతే పజ్జు ఉన్నగా ఎడ్డావు అలా తుల ఉంటుంది ట్రైన్ रेल को कार बेने है, ये नई कार बेने है नहीं है. वो उसका पट्टी है ना, खरबा का पट्टी वो चंडी हो गया, इसलिए वो जारता है. पामच बचता है ना वो ट्रेन का, इसलिए वो जारता है ना, इसलिए वो मेला मेला जाता है. ये मेला मेला जाता है. इधर कौन कौन आता है? इधर आया है, ये देखो मल्लवंडे का आया है. ये ಈತ್ ಬರ್ದಾದ ಅಂತೀನಿ ಬಾ ಎಂಚಿನ ತಿರ್ಗುರು ಎಂಚು ಜಾಲಿ ಬೇಲಜ್ಜಾ ಬೇ ಬೇ ಎಕ್ಕಡಿ ಇಂಡಿಪೆಂಡೆನ್ಸ್ ಡೇ ಐಕ್ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಆಯ್ನ ಗಂಡ ಬೆಲೆಗೆ ಆತೀನಿ ಬಾಯ್ ಬರ್ದು ಜಾಯಿಗೆ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಬಾಲೆ ಬಲೆ ಪೂರ ಅಂದ ಬತ್ತ ರೈಲ್ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ದಾದಾ ಇಂಡಿಪೆಂಡೆನ್ಸ್ ನಾಳೆ ದಾನೆ ಅಡ್ಡ ಬೂರು ನಿನ್ನ ಇಂಡಿಪೆಂಡೆನ್ಸ್ ಡೇ ದಾದಾ ಮೂಸಲೆ ದಾದರ ಮೂಸರು ಕಮ್ಮಿ ಅಲ್ಲ ಬಜ್ಜುಗೆ ಅಡಿತಕ್ಕ ಇದೆ ಮೂಸಲೆ ಬೈಕ್ ಡಾಯೇ ಓ ಮಗೆ ಬವ್ಯಾರ ಮೂಸಲೆ ಖಾಲಿ ಕಬಾಬ್ ತಿಂದು ಪುರ್ಸೋತಿತ್ತನ್ನ ಪೋಲೆ ಪಾಮಜ್ಗೆರೆ ಪೆರ ಹತ್ತಿಗೆ ಸರಿ ತೂಲೆಯೇ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ बियर परते अला वो परता नहीं है, वो परपता नहीं है, वो बियर नहीं परता है, खाली नीर परपता है. अलच्चु मीट बत्तीनी नक्क दొంకులే ಇಪ್ಪದೇ ಗೌಡೆದಿ ನಕ್ಕ ದొంకుడిಗೆ ನಕ್ಕ ದొంకు ಬಲ ಆವ್ ಮಾರ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಹೌದಾದ ಬನ್ನಿ ಅಚ್ಚು ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಜೈ ಜವಾನ್ ಜೈ ಕಿಸಾನ್ ಊದು ಊದುಗೆ ಜೈ ಜವಾನ್ ಒಂದೇ ಮಾತರಂ ಬಲ್ಲಿ ಅಂಚ ಅಂದು ಪಂಡ್ರೆ ಯಾನ್ ಪಂಡಿನಿ ಈ ಪನ್ಪ ಬಂಡದ ಫಸ್ಟಿಗೆ ಪಂಡಿ ರಜೆ ಮಾಡಿ ನಿಂಚೆ ಗೊತ್ತಿಲ್ಲ ಮ್ಯಾನೇಜರ್ ಕಾಲ್ ಅಂತ ಕಿದರು ಭುಜಂಗ ಬಲ ಉಗ್ರ ಹೋರಾಟ ಉಂಡುಗೆ ಮ್ಯಾನೇಜರ್ ಕಾಲ್ ಮಂತಿ ಹೋಲಾಗೇಂಡಿ ಹಾಸ್ಪಿಟಲ್ ಬಂದೆ ಏಜೆಡಿ ತಾನೆ ಫ್ರೆಂಡ್ಗೆ ಆಕ್ಸಿಡೆಂಟ್ ಆತಂತೆ ದಾಯಮೆ ಕೆರ್ಪಿ ಆಡಿಯೇ ಏರ್ನೆ ಫ್ರೆಂಡ್ ಎಂಕ್ ಗಲಾಟೆ ಆಯ್ತು ನನಗೂ ಎಂಚಿದಕ್ಕೆ ಬಾಂಧವೆ ಬಂಡ್ರೆ ಪಡಿ 14 ಜನ ಐಡ್ರುಳ್ಳೇರು ಕೆಳಗೆ ಬನ್ನಿ ಲಾಗಿಲೆ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಬಾಯಿ ಪೋರತ್ ತಾ ಹೇ ಬಚ್ಚಾ ಕಾ ಬಾಯಿ ಪೋರಾಟ ಹೇ ಮರ್ಲಿ ಓ ದೇವರ ಅಚ್ಚು ದಿಬ್ಬ ದೀಪೆ ಅದ ಮಂಗೇರು ಇದ್ದಾರೆ ದೇಕೋ ಮ್ಯಾನೇಜರ್ ಅವರ ಮಂಗೇರತ್ತ ಮ್ಯಾನೇಜರ್ ಇದ್ದಾರೆ ದೇಕೋ ಸುಳ್ಳು ಬೋಲ್ತಾಯೆ ಕುರುಡ ಎಚ್ಚು ಮ್ಯಾನೇಜರ್ ಇದ್ದಾರೆ ದೇಕೋ ಸುಳ್ಳು ಬೋಲ್ತಾಯೆಗೆ ಕುರುಡ ಎಚ್ಚು ಕುರುಡಾಯಿಗೆ ಅಲ್ಲ ಜನ ಪಿಂಗ್ ಇನ್ಸ್ಟಾಡ್ ಫಾಲೋ ಕೊರ್ನ ಮಲ್ಲ ನೆತ್ತಲ ಕೆತ್ತ ಗೊದ್ದೆ ನೆಟ್ ಬರ್ತೀರಿ ಏರು ಈರು ಅಚ್ಚು ಕುಡಿ ಅಚ್ಚು పోడు ఇంటి కొరకు జాలిగే ఏ పోదు చెప్పి సొంత సొట్ట ಗೌಡೆದಿ ಸೊಟ್ಟ ಜಪ್ಪುಡಿಗೆ ನಾನು ಮರ್ಯಾದೆ ಕೊರ್ಪುಜಿ ಏರುಮಿ ಗೊತ್ತುಜಿ ಕೈಕ್
ಮಲ್ಲ ಮೆನಿಕ್ ಮಲ್ಲಾಂಡ ಹೆಂಗ್ ಗುರ್ತುಂಡ ಕಾಲ್ಮಲ ಏನರ್ಥ ಆತ ಮಲ್ಲ ಮಲ್ಲ ಕುಳಿತಿನಗಳಿಗೆ ಏನ ಆಯಂಬೆ ಸುಜ್ಜಿಗೆ ಆಯಂಬೆ ಬಂದಿಪ್ಪೆ ಅದಕ್ಕೆ ಬಗ್ಗನೆ ಮಗನೇ ಮೈಸಗೆ ಬಲ ಬಿದ್ದಾಯಿ ಬಲಗ ಬದನೆ ದಗನೆ ಕುಲ್ಲದಿ ಮಗನೇ ಮೈಸ ಮಾಡ್ರೆ ಹೋಗ್ತೀನಿ ಮಗನೇ ಮೈಸ ದಗನೆ ಬಿದ್ದಾಯಿ ಬಲಗೆ ನಾಂದಿ ದಗನೆ ಬದನೆನಾ ದಗನೆನಾ ಜೋಕುಲ್ ಮಾತ ಕುಲ್ಲಿ ಕುಲ್ಲಿ ಕುಯಿ ಪನ್ಪುನ್ ಪೋದೆ ಗೌಡಿದಿ ಚೂರ್ ಚೂರು ಪರ್ನೆ का ಜಾಸ್ತಿ ಪರ್ನೆ हाँ नहीं है चूर चूर परपने का है हाँ ಅರ್ಥ हो गया ತಾನೆ ಬೇ ಮಗ್ಗ ಅಂಚಲೆ ಪೆರಿಜ್ಜ ಮಗ್ಗಗೆ ನನ್ನ ವಾಯ್ಸ್ ಚೇಂಜ್ ಆದ ಸಾಂಗ್ ಮಾಡೋಣ ಸಾಂಗ್ ಬನ್ ಒಂಜಿ ಪದ್ಯ ಅನ್ಪತ ಫಸ್ಟ್ ಒಂಜಿ ಬಂತ ನೀಸು ಚಂದನ ನಿನ್ನಪ್ಪ ಚಂದ ಅವತ್ತೆ ಫಸ್ಟ್ ಬರಂತ ಮೈಕಾಡು ಆಯನ ಏನೇನ್ಪದ ಉದ್ದ ಗುಜ್ಜಲ್ದೆ ಗುಂಗುರು ಗುಜ್ಜಲ್ದೆ ಉದ್ದ ಸಪೂರದ ಒಂಟಿ ಸಂಜಿತ್ ದಾನೆ ನನೋರ ರೈಲ್ ಬನ್ನಾಗ ದಕ್ಕಲೆ ಬುದ್ಧಿ ಪಿತ್ತ ಅಚ್ಚು ರೈಲ್ ಹತ್ತಿ ಸರ್ತಿ ಎಂಕಲ್ ಇಲ್ಲಡು ವಿಮಾನ ಪೋಪುಂಡು ರೈಲು ಪೋಪುಂಡು ಹೆಲಿಕಾಪ್ಟರ್ ಪೋಪುಂಡು ಪೂರ ಪೋಪುಂಡು ಪಕ್ಕಿಲ ಪೋಪುಂಡು ಹಾಯ್ ನೀರು ಪ್ರದೀಪ್ ಮರೋಲಿ ಹಾಯ್ ದಾದಿ ನೈಟ್ ಗಾಲಪಾಡು ಬರ್ಪಾರ ಮೀನ್ ತಿಕ್ಕಂಡೆ ತಿಕ್ಕದ್ದೆ ಮಲ್ಲ ಉದ್ದದ ಮೀನು ಪೋತುಂಡು ಬಲೆ ಮೀನ್ तू जाता है बले नींद पड़स दे पेरंड बले जाविए तू जाता है जाओ भैया जाओ जय है बाय है ना नाने कन्न बाय जय जवान जय किसान वंदे अल्प आशीर्वाद ಉಪ್ಪು ಕಂತಿತ್ತೇನೆ ಜೈ ಜೈ ಜವಾನ್ ಮಂಡದೇಕಲ್ಲ ಈ ಸೋರ್ಮಲ್ಲ ಅದ ಕೇನೋಡ ಈ ಸ್ವರಲ್ಲ ಕೇನೋಡ ಗುರುವೇ ಸಂಬುಲಿಂಗ ದಾದರ್ ಅಲ್ಲ ಗುರುವೇ ಸಂಬುಲಿಂಗಗೆ ಮೀಂದ ಪೊಡಸ್ ದೆಪ್ಪಲೆ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಅವೇ ಇಂಡಿಪೆಂಡೆನ್ಸ್ ಡೇ ಅವನ್ ಜೇರ ತೂತಾಯ್ತು ಪನ್ಪಿನ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಓಕೆ ಜೈ ಹೇ ಬಾಯ್ ಹೇ ಹಾಯ್ ರಾಮಚಂದ್ರ ಪೂಜಾರಿ ಹಾಯ್ ದರ್ಪ್ಯಾಕಿನ್ ತೊಟಿಲ್ ಮಾಡ್ಲೆ ಲೈಕ್ ಡನ್ ಥ್ಯಾಂಕ್ ಯು ಕಾಪುನ ಎದುರು ಬತ್ತು ಪಾತಿರ್ದೆ ಇತ್ತೆ ಬರ್ಬೇಕು 61 ಹೋಲ್ ಬರೋಡಿಗೆ ಹೋಲು ಅಲ್ಪನೆ ಜನ ಒಲ್ಲೇರು ಕಾಲ್ ಮಂತು ಇಲ್ಲದ ಪಿದಾಡಿ ಉಂಟವೆ ಜನ ಅಡ್ರೆಸ್ ಬನ್ನಿ ಪ್ರದೀಪ್ ಮರೋಲಿ ನಿಖುಲು ಒಲ್ತಿ ಲೈವ್ ಎಂಗಲ ಕುಡ್ಲ ಮುಂತ ಭೂಮಿದ ಮಿತ್ತೆ ನೇ ರೈಲ್ ಬರ್ತಂತುಲೆ ಎಂಕಲ್ ನರಮಾನಿಲ್ ರೈಲ್ ಹಾಗಯ ಏರ್ ಅಲವ ಏರ್ ಓಲ್ ಏ ಕೃಷ್ಣನ್ ತಿರ್ಗಾದು పోతి ಇರೇನತ್ತತೆ ಮಾನ್ಪನ್ ಕುಲ್ಲೆ ದಿಬ್ಬತ್ತೆ ಏರ್ ಓಲ್ಗೆ ಮೂಲೆ ಅರ್ಸಿ ಅಚ್ಚು ಒಂದು ಬರ್ತನ್ ದಕ್ಲೆ ಪಾಡಚ್ಚಿ ಅಲ್ಲ ಕಿನ್ನಿಯಾ ವಾಯ್ಸ್ ಕೇನು ಜಾ ಕಿನ್ನಿ ದುಬೈ ಲೈವ್ ಅತ್ತ ಕುಡ್ಲ ಬತ್ತನ ಮೈಸೆ ಅಲಮೆ ಅರ್ಸಿತ ಬತ್ತನ ಮೈಸೆಗೆ ಮೈಸೆ ಬತ್ತಿ ಅರ್ಸಿತಲ್ನಾಗೇನು ಪುಜಿ ಅಲ್ಲ ಆಡತ ಕೀ ಸ್ವರ ಗುರು ಕೋಡೆ ಪಂಜಿನ ಮೇಲೆ ನಿಗೆ ಹೋಗುದು ಗುರು ರಾತ್ರಿ ಕಾಲ್ಕು ದಿನ ನಮ್ನೆ ಘೋಷಣೆ ಪಂಡ ನಿಕುಲು ಎನ್ನ ವಾಯ್ಸ್ ಇಂಚ ಶೋಕದ ವಾಯ್ಸ್ ಕೇಂದ್ರ ನಿಕುಲು ಏನಾಗೈಕ್ ಎನ್ನ ಮಿತ್ತು ಫಿದಾ ಆತು ಗೊತ್ತಂಡಿತಿ ಎನ್ನ ವಾಯ್ಸ್ ದ ಮಿತ್ತು ಎಲ್ಲಂಜಿ ಪಿಲಿ ಬಾಡ್ವಿ ಪಾಡುಜ ಪಾಡ್ವೆ ಯಾನ್ ಪಾಡ್ವೆ ಪರ್ಜರಿ ಯಾನ್ ಪಾಡ್ವೆ ಏನಾಗೈಕಿ ದಾಕ್ವತ್ತೇರೇನ್ ಬಾತದು ಶೋಕು ಎಂಕ್ ಶೋಕೆ ಗೊತ್ತಂಡತಿ ಎಂಕೊಂಜಿ ಶೋಕು ಪನ್ಪಿನಕುಲುಲ್ಲೇರಿ ಎಂಕೊಂಜಿ ಶೋಕು ಪನ್ಪಿನಕುಲುಲ್ಲೇರಿ ನಿಕ್ಲೆಗ್ ನಂಜಿ ಗೊತ್ತಂಡತಿ ಒಂದು ಏರಿಯೆ ಕನ್ನಡದ ಪೊನ್ನು ಕನ್ನಡ ಹೌದಾ ಅದು ಕನ್ನಡ ಬರ್ಪಿ ಓಡ್ಬೆ ಕಪಾತ್ ಅರ್ಸಿ ಅವು ಮುಲ್ಕಿ ದಾಲ್ ಪಡಬಿದ್ರ ದಾಲ್ ಮುಲ್ಕಿ ದಾಲ್ ಅಂಡಾಲೆ ಕಾನ್ ಪಡಬಿದ್ರ ದಾಲ್ ಒಂದುಂಡು
చెయ్య చెయ్య ఫోన్ ఉండే ఏ చెయ్య చెయ్య కాకపోతే ಲೈಟ್ ಕೇಲು ಚೌತಿಗೆ ಪಿಲಿ ಉಂಡು ಬರ್ಪಾರ ಆಯ್ತು ಒಂದು ಸಂಕಲ ಲೈಟ್ ಬಟ್ಟಾರ ಕೇಲು ಪದಾರ ಚೌತಿಗುಂಡ ಪಿಲಿ ಉಂಡು ಉಂಡು ವನಿತಾ ಆಯ್ತು ಚೈನ್ ಬತ್ತಿರುತ್ತೆ ಬರ್ಪಾರ ಅಷ್ಟೇ ಪೋದೆ ಅಷ್ಟೇ ಹತ್ತು ಅಷ್ಟೇ ಕುಷ್ಟೇ ಹೆಂಗೆ ಗುರ್ತೈತೆ ಐಕೆ ಮರ್ಯಾದೆ ಗುರ್ತಿ ಇದು ಗುರ್ತೇಜ್ಜಿಗೆ ಮರ್ಯಾದೆ ಗುರ್ಪಿಸಿಗೆ ಈಜರ ಮರ್ಯಾದೆ ಒಂದು ಸನ್ಮಾನ ಮಂತದ್ದು ಬರ್ತದೆ ಒಂದು ದಾದೆ ಕರ್ಮ ಬಲೆ ಬಲ್ಲೆ ತೋಜು ಏಸನ್ ತೋಜಾಲೆಗೆ ಬಾಯ್ ಬಾಯ್ ಗುಡ್ ನೈಟ್ ಎನ್ನಪ್ಪರೆ ಎನ್ನ ಐ ಬಲ್ತಿ ನೋಕರು ಓಡಿದ ಒಂದು ದಾದೆ ಗೊತ್ತಲ್ಲ ಎಬೋ ಪೋಂಡು ಅವು ಪೋಂಡು ಹೇ నీకు వనసం పరిచయమే ದೇ ಅಂದ ಅದ ತಿಂದು ಬತ್ತೆ ಗಮ್ಮತ್ತದು ಇನ್ನು ಜಾಲಿಯಾ ನಿಕ್ಕು ಇಂಚ ಜಾಲಿ ಫುಲ್ ಜಾಲಿ ಹ್ಯಾಂಗ ಖುಷಿ ಇರಲಿಲ್ಲ ಗೊತ್ತಾಗ್ಲತ್ತಿ ಏಯ್ ಹಲೋ ಗಾಯ್ಸ್ ವೆಲ್ಕಮ್ ಟು ಅವರ್ ಬ್ಯಾಕ್ ಆಯ್ನಿ ಹಲೋ ಗಾಯ್ಸ್ ವೆಲ್ಕಮ್ ಟು ಅವರ್ ಯೂಟ್ಯೂಬ್ ಚಾನಲ್ ಎನ್ನ ಚಾನಲ್ ಅವರೋಡೆ ಅವರ್ ಯಾಮನ್ ಎನ್ನ ಯಾಮನ್ ಎನ್ನ ಯಾನ್ ಪತನಿ ಬ್ಲಾಕ್ ಮಾಡ್ಬೋಡ ದೀಪೆ ಬೀಚಿಗೆ ಹೋದಾದ ಬಂತೀನಿ ಬೋಟ್ ಹೋಗ್ತೀನಿ ಸೀದಾ ಓಡವೆ ಬೋಟ್ ಹೋದು ಅಲ್ಪ ನೀರು ಮಾರ್ಕೋಬೋದು ಹತ್ತಿ ನೀರು ಮಾರ್ಗದೆ ಈ ರೀತಿಯಾಗಿ ನೀರು ಮಾರ್ಗ ಓ ಮಾಲ್ ಬರ್ನ ಮುಂಗುಸ ದರ್ತ ಮಾಡುವೆ ಏನು ಪೋಡಿಯೇ ಮಾರ್ರೆ ಬಂದು ತಿರ್ಗಿ ದಾದ ಬೇ ಅಗ್ಲೈ ದೇ పెరిచి కట్టువేనా నాలేరా ಪೋಡಿಯ ಮಾರ್ರೆ ಬಂದು ತಿರ್ಗವರ ಅಜ್ಜಿ ಏಪ ಇತ್ತದ ಬೋಬಿನಿ ಅಲ್ಲಿ ಕುಲ್ಲುವರ್ಗೆ ಅವಳು ಅರೆಗೊಂಜಿ ಕಂಬ ಕೊಡ್ತು ಹೊರಗಟ್ಟು ಕುಲ್ಲಲೆ ಆಯಂಚೇನಿ ఆయన ಫ್ರೆಂಡ್ ಬೈದೀನಿ ಒಂದು ಬ್ರಿಡ್ಜಿ ಮಾರ್ರೆ ಆಯಂಚೇನಿ ಮುಲ್ ಓ ಮಾಲ್ ಕೆಪ್ಪೆ ದೀಪ ಜಾಯನ ಜವಾನೆ ಸರ್ತಾಯೇ ಮಲ್ಲ ಮಗೆ ಮಲ್ಲಯ ಅಮ್ಮ ಕುಲ್ಲಯೇ ಆಯ್ ಉದ್ದಾಯ ದೋಂಟಿ ಆಯ್ ಅಂಚಿನಿ ಮಗ್ಗಿ ಅವು ಕಡಲ್ದಲ್ಲಿ ಪೊಯ್ಯೆ ದಕ್ಕದಾಂಡು ಇನ್ನು ತಿರ್ಗ ಫ್ರೆಂಡ್ ಬೈದು ಬ್ಯಾಂಗ್ಳೂರು ಅಂಚ ಒಟ್ಟಿಗೆ ಕಾಂಡೆ ಪೋದಿನಾಗ್ಲು ಇತ್ತ ಬತ್ತೀನಿ ಅವರ ಅಭ್ಯಾಸ ಇಜ್ಜಿ ಅವರ ಅಭ್ಯಾಸ ಇಜ್ಜಿ ದೊಂಕುದು ಬಿರಿಯದ ಅಕ್ಕು ಜಾಯನು ಬೀಜದಾಯನು ಅಂಚಿನ ಮಾತು ಎತ್ತದ ಕೆಬಿಡಿ ಬತ್ತು ಬಿಂಟಾನೆ ಹೆಲ್ಪವೆ ತೋಡು ಬುದ್ದಿಲ್ಲ ದಕ್ಕು ಅದೆತ್ತದು ಆಯ ಮೂಲ ಅಂಚೇನು ಮುಂಚ ಒಂತ ಎಂಕಲ್ ಬರ ಗೊಬ್ಬದು ಕಾಳೆ ನಿಲ್ಲಡಕುಲ್ಲು ದಾದೆ ಕಜಿ ಪಿಂಕ್ ಪಟ್ಲಕಾಯಿ ತೊಗರಿಬೇಳೆ ಸಾರು ಮಂತೀನಿ ಬೇಜಾವನು ಓಡೆ ಹೈಟ್ ತಾತ ಉಂಟು ಬೀಜಾರು ಹಾಗಟ್ಟಿರ್ಲಿ ಮತ್ತೆ ಅವ ಪೂರ ಬುರ್ಚತೆ ಅಂದಿ ಅವನಿತ ಅಕ್ಕವೇ ಮೀರಜ बोलता तुझे ना ಎಂಚ बोलते पालने अंदत्त हम अंचेनेते ಬಾಮೇರ ನೀ ಚಂದನ ದಾದ बोलते अंदत्त ಅಂದದೆ ಗ್ಲೋ ಆತನೆ ದಾದ ಬಾರ್ದ ಮನೆ ಈ ಬಾಮೆ ಫುಲ್ ಸ್ಪಾ ಬೋ ಅಲ್ಲ ಕುಡಂಜಿ ಪ್ರದೀಪು ಒಲ್ಲಿ ಹಾಂಚೆ ಕುಡಂಜಿ ನಾಯಿ ಮೀ ಪುಟಗೆ ಮೇ ನಾಯಿ ಮೀಜಿ ನೀರ್ಮಿ ಪರಾತಿ ಬಿದಲಿಕ ಮಾಡೋಡಿಗೆ ನಾಯಿ ಮೀಜಿನ ಈರ್ಮಿ ಪರಾತ ಅವೇ ಖುಷಿ ನಮಗೆ ನಾಯಿ ಮೀಜಿನ ಒಳ್ಳೆಜ್ಜಿಗೆ ಆಯ್ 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 ಅಂಚಪನ್ ಪಿಲಿಲ ಮೀ ಪುಜಿ ಪಿಲಿ ಉಡ್ಸಿದ ಪಿಂಕಂದೆ ಕೂಡ ಅಂತ ನಾಳೆ ಉರ್ಚಿದ ಪಿಂಕಂದೆ ಕುಜಿ ಬೊಗ್ರಿಗೆ ಏರ ಪನ್ನಿ ಅರ್ಸಿ ದಮ್ಮು ಟೀಚರ್ ಆಲ್ ಮುಲ್ಕಿಡು ಟೀಚರ್ ಅರೆ ಗಾಂಡಿ ಅನ್ನ ಮಾತು ಮುಗಿದಿನ್ ಸಾಲೆ ಸಾಲ ಮುಗಿದಿರ ಬರ್ರೆಜ್ಜು ಟೀಚರ್ ಟೀಚರ್ ಗೇನ್ ಪುನಿ ಜಾಕಡಲ್ ಬೀಚ್ ಟೀಚರ್ ದಿಕ್ಕಿಯರ್ ಅರ್ನ ಪುದರ್ ಪ್ರದೀಪ ಹತ್ತು ಪ್ರಜ್ವಲ್ ಒನ್ ಅಂಡ್ ಓನ್ಲಿ ಪ್ರಜ್ವಲ್ ಪ್ರಜ್ವಲ್ ಆಲಿಯಾಸ್ ಭಾರತ್ ಕುಮಾರ್
ಗ್ರಾಫಿಕ್ ಡಿಸೈನರ್. ಬೇಡ ಗ್ರಾಫಿಕ್ ಡಿಸೈನರ್ ಬ್ಯಾನರ್ ಮನ್ಪರುಂಡ ಬರ್ತಡೆ ದಾಯ ಮಂತ್ ಕೊರ್ಪಿ ವಿಡಿಯೋ ಗುಡ್ ನೈಟ್ ಬಾಯ್. ಗುಡ್ ನೈಟ್ಗೆ. ಒಂದೇ ಮಾತರಂ. ಓ ಮಗ್ಗೆ ಜೋರುಲ್ಲೇ ಫ್ರೀಡಮ್ ಜೋರುಂಡು ತಿಕ್ಕುಡು ಚುಚ್ಚೆ ಪನ್ನೀರ್ ಪಾಪ್ಸನ್ ಕೊಂದು ಅಲ್ಪ ಚುಟ್ಟೆ ನೆಟ್ ದೀಲೆಗೆ ನಾಯಿ ತಿನ್ಪುಂಡ್ ಬರ್ತದೆ. ಪನ್ನೀರ್ ಆಯ್ತು ವೆಜ್ ಪಪ್ಸ್. ಪನ್ನೀರ್ ಪಾಪ್ಸ್ ಹೆಂಗ್ ಕೊರದೆ ದಕ್ಕುವೆ. ವೆಜ್ ಪಪ್ಸ್ ಉಂಟು. ವೆಜ್ ಪಪ್ಸ್ ಫೋಫ್ಸ್ ಅವು ಇಂಗ್ಲಿಷ್ ಇಡು ಫೋಫ್ಸ್ ಫೋಫ್ಸ್ ಅನ್ಪಿನ ಸ್ವಾತಂತ್ರ್ಯ ತಿಕ್ಕಿದ ಜಾಸ್ತಿ ಅನ್ನಕ್ಕೆ ಅಂದು ಆಯ್ತು ಮಲ್ಲ 80ನೇ ವರ್ಷ ಆತ ದಾದಾ ಗಾಂಧೀಜಿ ಇದರ್ ದೇಕೋ तुम्हारा फ्रीडम मिस यूज हो रहा है. गांधी जी नहीं है, गांधी जी को लेकर गया यमदम्मा. कुबेरा पुलिस तार मार रहा है. हेलो कुबेरा मुझे 1000 देना. ತೆಪ್ಪತ್ತೆ ಯಾಕೆ ನೋಡ ಇದಾನೆ ಕಾಲ್ ಅನ್ಪುನು ಬಚ್ಚು ಬಾಹುಸು ದಾದಾ ಬಹುಸ ಹೋಯ್ತು ಬಹುಶ ದಾನೆ ಮಿಕ್ಸ್ ಆಯ್ತು ಪಜ್ಜೇರು ಪ್ರಜ್ಜು ಆಲೆ ಕಾಲೇಜ್ ಹೋಗಿನಿ. ಏ ಗಾಂಧೀಜಿ ಕಾ ಪುಲ್ಲಿ ಮಾರ್ಲಿ ಓ ಕಾಲೇಜ್ ಆಲ್ ಕಾಲ್ ತಂದಿಲ್ಲ ದಾದಿ ಕಾಲೇಜ್ ಓ ಕಾಲೇಜ್ ಪಜ್ಜು ಶಾಲೆ ಹೋಗಿನಿ ಶಾಲೆಗ ಕಾಲೇಜಿಗ ಓ ಕಾಲೇಜ್. ಆಂಟಿ ಊಟ ಆಯ್ತಾ? 80ನೇ ವರ್ಷ ಸ್ವಾತಂತ್ರ್ಯ ಮಜ ಈಗೆಲ್ಲ ಸ್ವಾತಂತ್ರ್ಯ ಸಿಕ್ಕಿ 80 ಆದದ ನನಗೆಲ್ಲವ 80. ಇಂಡಿಪೆಂಡೆನ್ಸ್ ಡೇ ಭುಜಂಗೆ ಓಲೆ ಓ ಇಂಡಿಪೆಂಡೆನ್ಸ್ ಡೇ ಎದುರು ಬಲೆ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಅಲ್ಲ ಭುಜಂಗನ್ನೇ ನಾನು ನಿನ್ನದು ಬೋಲ್ದಾತೆ. ಅಂಕಲ್ ಸಹ ಇದ್ದಾರೆ ಪಕ್ಕದಲ್ಲಿ ನೋಡು ಹೊಡಿತಾರೆ ಈಗ. ಯಾರು ಅಂಕಲ್? ಅಂಕಲ್ಗೆ ಹರ್ಷಿ ಹರ್ಷಿಗೆ ಬೈ ಹರ್ಷಿನಿಕ್ ರಡ್ ಕಟ್ಟ ಬೈ ಸಿಕ್ಕಿಂಬೆ ಅವಿಯರ್ ಶಿವಕುಮಾರ್ ಶಿವ ಓ ಅಂಕಲ್ ಹಾಯ್. ಅಂಕಲ್ ನಿಮ್ಮ ಅಪ್ಪ ಪೊರ್ಲು ಗಂಟು ಅಂಕಲ್ ಅರ್ನ ಮೋನ್ ಸರಿ ತೋಜ ಪಾಲೆ ಹಾಯ್ ಅಂಚೇನೆ ಗುರ್ತಂಡ ಮಾರೋಳಿ ಗುರ್ತಂಡ ಪ್ರದೀಪ್ ಮಾರೋಳಿ ಗೊತ್ತಿಜ್ಜಿ ಪ್ರದೀಪ್ ಮಾರೋಳಿ ಅಲ್ಪ ಮನೋಲಿ ಉಂಡ ಹೈಗೆ ರಡ್ಡು ಕಟ್ಟು ಬೈ ಮುಟ್ಟಿ ಮುಟ್ಟೆ ನಿಮ್ ತಾತ ಬನ್ನಿ ತಾತ ನಾನು ತೋರಿಸ್ತೇನೆ ಬನ್ನಿ. ನನ್ನ ತಾತ ಮೇಲೆ ಹೋಗಿದ್ದಾರೆ ಬನ್ನಿ ನಾನು ನಿಮ್ಮನ್ನು ಅಲ್ಲಿ ಕಳಿಸ್ತೇನೆ ತಾತ ನನ್ನ ನೋಡ್ಲಿಕ್ಕೆ ಬನ್ನಿ. ಅವ್ರಿಗೆ ಜನ ಇಲ್ಲ ಅಂತೆ. ಬಜ್ಪೆ ಎಂಕಲ್ನ ಊರು ಬಜ್ಪೆ ನಿಕಾಲ್ನ ಊರು ಹತ್ತ ಅಲ್ಪ ಮಸ್ತ್ ಜನ ಒಳ್ಳೆರು ಮನಾಲಿ ಕಟ್ಲೆ ಕಾಜಿ ಮಲ್ಪೆರಂಡ ಆಯ್ಕೆ ಮರಳಿ ಬನ್ನಿ ಅಂಚೇರಿ ಬಾತಿಯನ್ನು ದೊಡ್ಡ ಪಾಂಡೆ ನಾನು ಆಯ್ತಲ್ಲ ಬರಿಟ್ ಕೂಲಿ ಲೈವ್ ಬತ್ತರ ಪಾತೇರ ಸೀದಾ ಪೋಡು ಪೋಯರ್ ಪಂದೇನು ಒಬ್ಬರದ್ದು ಅಧಿಕೃತ ಸಂಘ ಪಾತೇರ್ನ ಬುಡ್ಪುಂಜೆ ಹೋಗೋದನ್ನಡಿ ಇದು ಆರಮುಖ ಕೋಟೆ ಕನು ಉಂಡು ತಿನ್ಪುಂಡಿತ್ತೆಗೆ ಕರಗಣ ಮಾಡ್ತಾ ಅಲ್ಲ ಅಂಕಲ್ ನಿಮ್ಮ ನಿಮ್ಮ ಊರು ನಮ್ಮ ಸುರತ್ಕಲ್ ಮ್ಯಾಂಗ್ಳೂರು ಅವು ಟವೆಲ್ ನಾಲಿಗೆ ಪಾಡ್ಲೆ ಆಯ್ತಾ ಸೆಕೆ ಪುಡಿಯಾ ಕೊಡ್ತಾಂಡ್ ಎಂಕಿನಿ ರಾಜ್ಯ ಗೊತ್ತಾಂಡತಿ ಮಗನೇ ಮೈಷ ಲಕ್ ಪೊರ್ತಾಂಡು ಆಯ್ಗ ರಾಜಗಿನಿ ಇನಿ ಮಾತೆರೆಗ್ಲ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಆಂಡ್ ಬೇ ಮುಗಿಂಡು ಪದ್ರಾಂಟ ಮಟ ಇಜ್ಜಿ ಜತ್ತಿ ಬಕ್ಕ ಏರಿಗೆ ಬೇ ಸ್ವಾತಂತ್ರ್ಯ ಬಕ್ಕ ಪೂರ ಸ್ವಾತಂತ್ರ್ಯ ಎಂಕ್ ಸ್ವಾತಂತ್ರ್ಯ ಫುಲ್ ಸ್ವಾತಂತ್ರ್ಯ ಅಂಕಲ್ಗೆ ಸ್ವಾತಂತ್ರ್ಯ ಎಂಕ್ ಉಮಿಲ್ ಇಚ್ಚಿಂಡಿ ಉಮಿಲೆಗ್ಲ ಸ್ವಾತಂತ್ರ್ಯ ನೀ ಬುಡಪ್ಪ ನೆತ್ತರ ಬಾರ್ದು ಆಯ್ಕೆ ಯಾನು ಇನಿ ಫುಲ್ ಸ್ವಾತಂತ್ರ್ಯ ಗೊತ್ತಂಡಿ ಪೂರ ಪರ ಎಂಕ್ಲ ಸ್ವಾತಂತ್ರ್ಯ ಉಂಡು ಆಯ್ಕೆ ಹಾಕುನ ಹಾಕು ಆಯ್ಕೆ ನೀ ಉಮಿಲ್ಗ್ ನೆತ್ತೆರ್ ಬರ್ಪೇನೆ ಸ್ವಾತಂತ್ರ್ಯ ಉಂಡು ಈ ಪೋದು ಮೀದು ಬಲ ನೀ ಪೂಜಿ ಎಂಕ್ ಮೀ ಅಂದಿನ ಸ್ವಾತಂತ್ರ್ಯ ಉಂಡು ನಾಯಿ ಮೀ ಪುಡ್ಜಿ ನಾಯಿಗಿನಿ ಮೀಪಿನ ಸ್ವಾತಂತ್ರ್ಯ ಉಂಡು ವಾ ಪೊಟ್ಟು ಬಾಯಿಡು ಬಂಡ ಈ ಜನ ತಿರ್ಗಾರ ಶುರು ಆಂಡು ಓವ್ಯಾ ಓ ಒಂದು ನೆಟ್ಟ ನೆಟ್ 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 ಉಂಡು ಯಾಕಡೆ ಬಾಡ್ನಿಗೆ ಏನು ಜನ ತಿರ್ಗಾರ ಆಂಡು ನೀನೊಲಿದ ಎಲ್ಲ ಬೇರೆ ಬೇರೆ ಎಲ್ಲ ಬೇಲೆ ಉಂಡು ಅಲ್ಲೇ
ಸೋಮವಾರ ದಿಂಚಿ ಕನ್ಫರ್ಮ್ ಪೋಡ್ಗೆ ಎಲ್ಲ ಹೋಗಿ ನೋಡ್ಚಾ ಸೋಮವಾರ ದಿಂಚಿ ಪೋಯ್ಜಿನ ಹೆಂಗ್ ಗೊತ್ತುಜ್ಜಿ ಐಡಿ ಬ್ಲಾಕ್ ಅಂಡ ಎಂಡ ಬೊಕ್ಕ ಬಂಡ್ರೆ ಬಲ್ಲಿ ಫಸ್ಟ್ ಬಂತೆ ಪಾರ ಬನ ಎಲ್ಲ ರಜೆಗೆ ಮಾತಿರಕ್ಲ ರಜನಾ ಹಾ. ಅಲ್ಲ ಬನ್ನ ಪಾರ ಬಿದ್ದಲ್ಲ ಎಲ್ಲ ಅವೆ ನೈಟಿ ರೋಡ್ ಬುಡ್ಲೆ ಬಸ್ಸು ತಂತೀನಿ ಆ ಅಂಚೆನೆ ಮರ್ಲೆಗಟ್ಟು ಇಲ್ಲ ಅಂಚೆನೆ ಆ ಇಜ್ಜಿನ ಉರುವ ಪುನಟೆ ಸಚಿನ್ ನಮಸ್ತೆ. ನಿಮ್ಮ ಕಡೆ ಸೆಕೆ, ನಮ್ಮ ಕಡೆ ತುಂಬಾ ಮಳೆ ಅಂಕಲ್. ಅಂಕಲ್ ಹೋದ್ರೆ ಆಯ್ತು, ಅದು ಮಗವ ಸಣ್ಣದವನು ಏಜ್ ಆಗ್ಲಿಲ್ಲ ಅವನು ಹಾಗೇನೆ. ಸೋಮವಾರ ಪೋಪಲ್ಗೆ ಆಯ್ತಾ ಸೆಕೆ ಇಲ್ಲ, ಸೆಕೆ ಇಲ್ಲಿ ಬಿಸಿಲು ಜಾಸ್ತಿ, ಮಳೆ ಬಂದ್ರೆ ಕೂಡ ಆಗಲ್ಲ. ನಿಮ್ಮ ಊರಲ್ಲಿ ಶಿವಶಂಕರ್ ಬಚ್ಚಾಲಿ ಅತ್ತಿ ಶಿವಶಂಕರ್ ಬಚ್ಚಾಲಿ ಅತ್ತೆ, ಶಿವಕುಮಾರ್ ಶಿವ ಬಚ್ಚಾಲಿಗೆ ಅವ ಸಚಿನ್ ಲೈವ್ ಇರ್ಪಲೆ ಬಾರಿ ಹೋದರೆ ಗೊತ್ತು. ಅಚ್ಚು ಉಂಡು ಅಚ್ಚು ಅಚ್ಚು ಕುಚ್ಚುಕೊಂಬಟ ಬಿತ್ತುಂಡು ಅಚ್ಚುಗೆ ಬೈ ಹರ್ಷಿತ ಪಾರ್ಟಿ ಉಂಡು ಮುರಾನ್ ಬರ್ತ್ಡೇದ ಏನೇ ಬರ್ತಡೆ ಅಮ್ಮ ಅಲ್ಲಾಜಿ. ನಿಮ್ಮ ತುಂಬ ಸೆಕೆ ಅಲ್ಲ, ನಮ್ಮೂರಲ್ಲಿ ತುಂಬ ಸೆಕೆ. ಸರಿ ಮಾತಾಡಿ, ನಿಮಗೆ ಕನ್ನಡ ಮಾತಾಡ್ಲಿಕ್ಕೆ ಬರ್ಲಿಲ್ಲ ಆದ್ರೆ ಯಾಕೆ ಅಲ್ಲಿ ಟೈಪ್ ಮಾಡ್ತೀರಿ? ಇಂಗ್ಲಿಷ್ ಅಲ್ಲಿ ಟೈಪ್ ಮಾಡಿ, ಇಂಗ್ಲಿಷ್ ಬಾರಿ ನಿಂಗೆ ಬರ್ತದಲ್ಲ, ಇಂಗ್ಲಿಷ್ ಅಲ್ಲಿ ಟೈಪ್ ಮಾಡಿ, ಯಾಕೆ ಕನ್ನಡದ್ದು ಮರ್ಯಾದೆ ತೆಗಿತೀರಿ? ಬರ್ತದೆ ಅಲ್ಲಿ ಒಂದು ನಮ್ಮ ಟೀಚರ್ ಇದ್ದಾರೆ, ಹರ್ಷಿತಾ ಟೀಚಾ ಹರ್ಷಿತಾ ಟೀಚಾ ಬರ್ತಡೆ ಏರ್ನಗೆ ಬರ್ತ್ಡೇ ಕೋಡ ಹಾಲು ರೇಷ್ಮನ ಬಾರ್ದಿಂದ ಏರ್ನಲ್ಲ ಅವಳು ಪಾರ್ಟಿ ರೇಷ್ಮಾ ಯಾಕೆ ಪೆತ್ತ ನಿಮ್ ಕಡೆ ತುಂಬಾ ಮಳೆ ಇದ್ರೆ ಉಂಟಲ್ಲ ಅಲ್ಲಿ ನಮ್ಮ ಕಡೆ ಇದು ಡ್ರಮ್ ನಿಮ್ಮ ಇಡಿ ಕಡೆ ಮಳೆ ಅಂದ್ರೆ ನಮ್ಮ ಕಡೆ ದೊಂಬು ಪದ್ಯ ಉಂಟತ್ತ ಒಂಜಿ ಕನ್ನಡದ. ಯಾಕೆ ಬೆತ್ತ ಗೊದ್ದೆ ಗೊದ್ದೆ? ಅದು ಗೊದ್ದೆ ಪಜ್ಜಿಡ್ ಹಾಕ್ಲಿಲ್ಲ ಅದಕ್ಕೆ. ದೇ ಮಲ್ಲೆ ಜೂನು ಅಲ್ಲ ಬೇ ದುಂಬೆ ಬಂದ್ರೆ ಎಂಕ್ ಬಂದ್ರೆ ಆಗ್ಲಿ ಪಂತಲ್ಲ ಅಲ್ಲಿ ದಾದ ಬಂತೀನಿ ಅಂತ ಸೋಮವಾರ ಪಾರ ಬಂತೀನಿ ಆಲೆಂಟ ದಾದ ಬಂತೀನಿ ಸೋಮವಾರ ಒಂದು ಪೋಪೆ ಬಂತೀನಿ ದೇವಾ ಆಲೆಂಟ ಪಂತಲ್ಲ ಈ ತರ ಪೋಪೆ ಅಂತ ಒಂಥರ ಮಂಪ ನಿಂತವರ ಪೆಟ್ಟಾಪಿಲ್ ಬಂದು ಜನಗಳು ತಗೊಂಡು ಬರ್ತಿರು ಪೂರ. ದೊಡ್ಡ ಸಿಂಟೆಕ್ಸ್ ಇದೆ ಇಟ್ಟಿದ್ದೇವೆ. ಹೌದಾ, ಒಳ್ಳೆದಾಯ್ತು. ಅದನ್ನ ಇನ್ನು ಮಾಡಿ ಅಮ್ಮನು ತೊಜಪಾಲೆ ಅಕ್ಕ ಇರ್ನ ಆ ಮೂಲೆ ಪೋಯೇರಿ ತೋಜ್ಪಾಯ ಕೈ ಮುಗಿಯೊಂದಿತ್ತೆ ವಾ ವಾ ಪುಡಾಂಡ್ ಆಯ್ಚಿದೆ ఆయన వాయిస్ మళ్ళా దాదా మనపును సరి ఇంటికి బజ్జ ముట్టదు నాయకు దొండకాయ బాడదు ఏరు కాయ బాడదు ನೀನು ಗೆಳತಿಯೇ మెరవత్తున్నా మీకు మండే వచ్చాయి तुमको मंडो ए बुधवार एंगेजमेंट ಬಾರಂಡಿಗೆ ಹಾಯ್ ಹಾಲು ನಾಲಿ ಪತ್ಲೆ ಸಂತೆದ ಆಯ್ತು ಒಂಟೆ ನಂಚಿದೆ ఆయన ಆಂಡದ ನಾಯಕ ಬರ್ತನು ಕಂಪ್ಯೂಟರ್ ಓದ್ತೊಂದಿಲ್ಲ ಟಕ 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 ಏಪ ಓಲ್ಪಾರ್ದು ಬೇಲೆಜ್ಜ ಬೇಲೆಜ್ಜ ಉಂತಲೆ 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 ಆಮೇನು ಹಿರಿಯರೇನು ತೂಪಿನ ಭಾಗ್ಯ ಎಂಕಲ್ ನಾಯ್ಕ್ ಪುಣ್ಯವೆಲ್ಲಗಮೆ. ನಾನು ಮಂಗಳೂರಿನಲ್ಲಿ ಕೆಲಸ ಮಾಡಿದ್ದೇನೆ, ಜಾಬ್. ಹೌದಾ? ಓ, ಹೇಗಿದೆ ನಮ್ಮ ಮಂಗಳೂರು? ಮಂಗಳೂರು ಹೇಗಿದೆ? ತುಂಬ ಚೆಂದ ಉಂಟಲ್ಲ ನಮ್ಮ ಊರು ಮಂಗಳೂರು. ಹೆಸರುವಾಸಿಯಾಗಿದೆ ನಮ್ಮ ಮಂಗಳೂರಿನಲ್ಲಿ. ಹಾಗೆ ಆಯ್ತಾ? నిన్నొందికి ఏం చల్లారు ఉసారు లేరు తూల వద్దాదు అంత అగ్గి అమ్మా ఓ అమ్మా అమ్మా నాను దేవరాణే ಬೆನ್ನೆ ಕದ್ದಿಲ್ಲಮ್ಮ. పుల్లికి 4 బిడ్డలే అలవని కాకొడిగే. ఆయన కంప్యూటర్ స్టార్ట్ అవుతుంది టైంకి ఏం జరగటే పుల్లికి 4 బిడ్డలు అలా బాగా తిరిగి నా బాయ్ చెప్ కంప్యూటర్ అవుతుందన్నట్టే
ಅಚ್ಚು ಅಲ್ಲ ಅಚ್ಚು. ಇನ್ನ ಪುಲ್ಲಿಗ್ ಪುಂಕೆದ ಅಡರ್ಡು ಅಚ್ಚು ಅಲ್ಲ ಪತ್ತೊಂದು ಅವೇ ಅಚ್ಚು ಅಲ್ಲ ದೊಡ್ಡ ಅಚ್ಚು ಅಚ್ಚು ಆಲ್ಬರೋಡು ಅಕ್ಕ ಗೌಡೇದಿ. ಆಯ್ತಾ ಊಟ? ಹಾ ಊಟ ಆಯ್ತು, ಊಟ ಆಯ್ತು. ಅಲವತ್ತಿನ ಅಚ್ಚು ಇಚ್ಚೋಲ್ಗೆ ಅಚ್ಚು ದಾನೆ ಎನ್ನ ಅಚ್ಚುನ್ಗೇನು ಇಕ್ಕದೆ ಇಕ್ಕದೆ ಇದೆ ಏ ಬರ್ತಾರೆ ಅದೆಲ್ಲ ಏರ್ನ 9 ತಾರೀಕಿಗೆ ಬ್ರಹ್ಮಕಲಸ ಉಂಡಿಗೆ ಮುಂಜಿ ವರದು ಸ್ವಾಮಿನ ಯಾರು ಬಂಡೆ ಎನ್ನ ತಾರ ಎಲ್ಲ ಅಡಿಗೆ ಏ ಕಂಡ್ರೆ ಕುಟ್ಟಿ ನಿನ್ನನ್ನು ಮುರಂದಿಂಚಿ ನಾಡಂದಿತ್ತೆ ಮರ್ದು ಪರ್ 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 ಮರ್ದು ಪರ್ ಅವು ಇಡ್ಡುಂಡ ನಾನು ಮುರಂದಿಂಚಿ ನಾಡಂದಿತ್ತೆ ಇಲ್ಲದ್ ಬಂಡ ಜೋಕ್ಲೆಗ್ ಚರ್ಬಿ ಚರ್ಬಿ ಜಿನ ಬರ್ಡೇ ಇಫೆಕ್ಟ್ ಪಾಡ್ದೆ ಅಮ್ಮ ಚೆಕ್ ಎಫೆಕ್ಟ್ ಪಾಡೋಚಿ ಮಾರ ಆಯ್ತು ಇದಾಲ ಬರ್ಪುಜಿ ಅಲ್ಲ ದಿಂಚಿನ ತಾದ ಮಾರ ಮುಖದ ಪಿಂಪಲ್ ತೋಚನೆ ಬುಡು ಮಾರಾಯವರ ಬಿಡ್ಲೆ ಇರ್ಬಿಡ್ಲೆ ಅಬ್ಬೋ ಕಾರೇ ಅವ ಆಪೋಸಿಟ್ ಯಾಂಕಲ್ ಯಾಕಡೆ ಬೀಚಿ போய் ಆ ಉಪ್ಪಡಿ ಬುಡುಗೆ ವರವೇನು ಪುರ ತೆರ್ಮಾವು ಚರ್ಮರಿ ತೆರ್ಮಾವು ಬರ್ಚಿವೆ ಗುಡಿ ನೋಟ ಹೌದಾದಂಡು ಹಿಡಿಸೋ ಕಿಸಿ ಸುಡಬೇಡ ಆಪುಜು ಯಬ್ಬಾ ಒಂದು ಪದ ಆಡಿ ಅಚ್ಚು ಒಂದು ಎಂಚಿನೆಯೇ ಮೀನು ಕುಮ್ಮೇದಿಂದು ದಾದ ಬಂತೀನಿ ಮೆಂದು ಅಯ್ಯಂಜಿ ಗೊತ್ತು ಜಮ್ಮ ದೇವರನ ಜಮ್ಮ ಆಯ್ತು ಅದನ್ನ ಮಂತ್ ದೀನಿಯಾ ಇಂಜಿ ರೈಟ್ ಹೊತ್ಲೆ ಅವತ್ತು ಅವತ್ತು ಅವು ಈ ರಡ್ರಾಡು ತೋಜಾರು ಆಯ್ತು ಅದನ್ನ ಮಂತೀನಿ ಮಾರೆ ನಮ್ಮ ರಡ್ರಾಡು ಇಂಚು ಒತ್ತೋಡು ಅವನ್ ಪ್ಲೇ ಆಪನ್ ಪೂಪುಡವು ಅಂಡೆ ಹೌದು ಅದನ್ನ ಪಂಡೇರ ತೈಕ್ಟ್ ಬೇವರ್ಸಿಯ ಏರೈ ಏರಿ ದಾದ ಏರ್ ದಾದ ಬಂತೇರಿ ಆರ್ಸಿ ಅಲ್ಲ ಅವೇರಿ ಎಂಕ್ ಬನ್ನಿ ದಾದ ಬಣ್ಣೀನಿ ಅದು ಸಾಹಿತ್ಯಕ್ಕೆ ಆಲತ್ತ ವಾಯಗ್ ಮಿತ್ತದ ಹೈಡ್ ಮಂತೀನಿ ಐಕ್ ಆಂಡ್ ಇಂಬೆ ಸೈತೆ ಇನಿ ನೀಲ ದಾದಗೆ ಅರ್ಸಿ ಫ್ರೆಶ್ ಜೈಸ್ ಮಾಡು ಅಜ್ಜು ಬೋಲ ಮಲ್ಪು ನೀವು ಕನ್ನಡದಲ್ಲಿ ಮಾತಾಡಿ ಅಂಕಲ್. ಅಂಕಲ್ ಯಾರ? ಅಂಕಲ್ ನಿಮ್ಮ ಅಪ್ಪ ಬಾ. ಅಂಕಲ್ ಯಾರಿದ್ದಾರೆ ಇಲ್ಲಿ? ಸುಮ್ಮನೆ ಹೇಳ್ಬೇಡ ಮಾರ್ರೆ, ಅದು ಅಲ್ಲವಾ. ಇಲ್ಲಿ ಬಾ, ಅಂಕಲ್ ಮಾಡ್ತೇನೆ ಬಾ. ಹಾಗೆ ABCD ಬರ್ಪುಜಿ ಸುರುಕು XXX ಪಂಡೆ ಮರ್ಲಿ ಓ ಅಂದ ಐಕ ಹೈಡ್ ಮಾಡ್ತೀನಿ ನೀಲನು ಅಂಚನ ವಾಸನ ನೀರು ಉಲೇಬಹುದು ಗುಲ್ಲೆ ಮೂಸುಂದ ಪಿದೆ ಕುಲೊಂದು ಅವು ಹಂಚಿದಮ್ಮ ನಮ್ಮ ಮುಲ್ಕಿದ್ದು ಬರ್ತೀನಿ ನಾವು. ಡಾಟಾ ಲಿಂಕ್ ವಾಮನ್ ಹಾಯ್ ಹಾಯ್ ಲೈಕ್ ಕೊರ್ಲೇವೆ ವಾಮಣ ಏರ ಹಾರ್ ಮುಲ್ತಾರೆ ಸುರತ್ ಕಾಲ ಏ ಆನೆ ಮುಲ್ತಾಯ್ ಚೊಕ ಬೆಟ್ಟುದಾಯ್ ಬಲ್ಲೆ ಸುರತ್ ಕಾಲ್ಡು ಮೀಟಾಕ ಕೊಲ್ಲುಗನಮ್ಮ ಅವ್ಳು ಜೀವಂತಾರ್ಡು ಕೊಲ್ಲುಗನಮ್ಮ ಬಾರಿ ಗುಲ್ವೆ జీవంతారు ఉండైతే అల్ప బలి కానీ రే నార్త్ పడతాడా జీవంతారుడు ఓలు లేకుతుంది ಓ ಸಾರಿ ನೀವು ಅಂಕಲ್ ಅಲ್ಲ ಬ್ರೋನಾ ಓಕೆ ನಿಮ್ಗೆ ಆವಾಗನೇ ಕರೀಲಿಕ್ಕೆ ನಿಮ್ಮ ಬಾಯಿಗೆ ಅಂತ ಇದಿಟ್ಟಿದಾರ ಲೈಕ್ ಥ್ಯಾಂಕ್ ಯು ವರ ಸಾಂಡೆ ದಾದ ಸ್ಪೆಷಲ್ ಎಂಕ್ಲೆಗ್ ಪಟ್ಲಕಾಯಿ ತಗೊರ್ಸಲೈ ವಜ್ರೊಟ್ಟು ತೆತ್ತಿನ್ನು ಪಾತ್ರ ತೆತ್ತಿ ಅಂಚಿನ ಪೂಜೆ ಮಂಜಿಗಟ್ಟಿಯಾ ನಾನು ಒಂದು ಪೂಜಿನಿ ಮಂಜಿಗಟ್ಟಿ ಯಾನಿ ಉಪವಾಸ ಸತ್ಯಾಗ್ರಹ ಗಾಂಧೀಜಿ ಉಪ್ಪಿನ ಸತ್ಯಾಗ್ರಹ ಮಂದಿರ ಯಾನಿ ನೀನು ಉಪ್ಪದ ಸತ್ಯಾಗ್ರಹ ಮನ್ಪೆ ಇಟ್ಲೇ ಮತ್ತ ಗಾಂಧೀಜಿ ನಮಿತ್ತು ಒಪಿನಿಯನ್ ದಾದಂಡು ಪಲ್ಲೆ ಅವನ್ ಕಂಪ್ಯೂಟರ್ ನಾನು ಮೋರ್ ವೇರ್ ಹೌಸ್ ಇದ್ದು ಇನ್ಚಾರ್ಜ್ ಗ್ರಾಫಿಕ್ ಡಿಸೈನರ್ ಇಟ್ಲೇ ಗಾಂಧೀಜಿ ನಮಿತ್ತಿನ ಒಪಿನಿಯನ್ ದಾದೆ ಪಲ್ಲೆ ನೀ ಕುಲ್ತುಕ ಹರ್ಷಿತಾ ಟೀಚರ್ ಅದೇ ಹರ್ಷಿತಾ ಗಾಂಧೀಜಿ ಎಂಕಲ ಮುಲ್ಪ ದಾದ ಮಂದಿರು ರೋಡೆ ಬಂದಿಜೇರಿಗೆ ಗಾಂಧೀಜಿನ್ ಕೆರ್ತೀನಿ ಏರು ಪಲ್ಲೆ ತುಕ ಯಾನಂತ ಉಂಟ್ಲೆ ಪನ್ಪಿನಗೆ ಉಂಟ್ಲೆ ಯಾಕು ಪಾನ್ಪೆರ ತುಕ ಗಾಂಧೀಜಿನ್ ಕೆರ್ತೀನಿ ಏರು ತುಕ ಪಲ್ಲೆ ಮಣಿಪುಜೇರಿ ಯಾರ್ಲ ಮಣಿಪುಜೇರಿ ಅಚ್ಚು ಗಾಂಧೀಜಿನ್ ಕೆರ್ತೀನಿ ಏರು ಪಲ್ಲೆ ತುಕ ಗಾಂಧೀಜಿನ ಹೈಡ್ ಉಳ್ಳೇರು ಮಿತ್ತಿಡು ಪಲ್ಲೆ ಗಾಂಧೀಜಿನ್ ಕೆರ್ತೀನಿ ಏರು ಪಲ್ಲೆ ತುಕ
ನಾನು ಟ್ರಾನ್ಸ್ಪೋರ್ಟ್ ಆಫೀಸರ್. ಹೌದಾ? ನಂಗೆ ಅಲ್ಲಿ ಕೆಲಸ ಉಂಟಾ? ಆಫೀಸರ್. ಎಲ್ಲಿ ಎಲ್ಲಿ? ಊಟ ಆಯ್ತು. ಊಟ ಆಯ್ತಾ ನಿಮ್ದು? ಜಗ್ಗು ಕುಲಾಲ್ ಗೂಡ್ಸ್ ಗಾಡಿ. ದಾದಿ ಗೂಡ್ಸ್ ಅದೇ ಮರ್ಯಾದೆ ಉಂಟು, ಮರ್ಯಾದೆ ಕೊರತು ಪಾತಿರ್ಲಿ ಗೊತ್ತಾಡತ್ತೆ. ನಾತು ಗೋಡ್ಸೆ ಗೂಡ್ಸ್ ಗಾಡಿಗೆ ಐಕ್ ಬರ್ಬಿ ನಾನು ಗೂಡ್ಸ್ ಗಾಡಿಂದು ದಾದನ ಮರ್ಲರಿ ನಿಖಾಲಂಚಿನ ದೇಶದ್ರೋಹಿ ಇತ್ತಿನ ಇಂಚೆನೆ ಹ್ಯಾಪಿ ಹಚ್ಚಿದ್ರೆ ದೇಶದ್ರೋಹಿಗೆ ದೇಶದ್ರೋಹಿ ದ್ರೋಹಿಗೆ ಪಲ್ಲೆ ಚುಕ್ಕ ಏರ್ ಕೆರ್ತೀನಿ ಎಡ್ಡೆ ನಾತುರ ಅಂಬೆ ಗಾಂಧೀಜಿ ನಾ ಗಾಂಧೀಜಿ ದಾದಮಂತೊಂದಿತ್ತೆ ದಾಯ ಕೆರ್ತೀನಿ ಊಟ ಆಯ್ತುಗೆ ಅಂತ್ಲೇ ದಾಯ ಕೆರ್ತೀನಿ ಗಾಂಧೀಜಿ ಪಿಸ್ತೂಲ್ ಎತ್ತಿನ ಕೇಳಿ ಅಂತ್ಲೇ ಈರ್ ದಾದೆ ಒಂಜಿ ಕೇನ್ನಗ ಹಾಲು తెలుపుతుಲ್ಲ ದಾದಮಂತೊಂದಿತ್ತೆ ಗಾಂಧೀಜಿ ಅಲ್ಲಿ ಆನ್ಸರ್ ಕೊರ್ಲಿ. ದಾದ ಎಡ್ಡೆ ಬೇಲೆ ಮಂದಿ, ದಾದ ಆಲ್ ಬೇಲೆ ಮಂದಿ ಗಾಂಧೀಜಿ. ಗಾಂಧೀಜಿನ ಫುಲ್ ಪದಾರ್ಥ ಗೂಗಲ್ ಸರ್ಚ್ ಮತ್ತೆ ಲೂಡ್ಕೊಂಬಂದಿತ್ತಿರಿಗೆ ಅಚ್ಚನೊಟ್ಟಿಗೆನಾ ಅಚ್ಚನೊಟ್ಟಿಗೆ ಲೂಡ್ಕೊಂಬಂದಿದ್ದೀರಿ ಪಿರೋಡ್ ಬರ್ತದ ಕೇರ್ನಿ ಗಾಂಧೀಜಿಗೆ ಅಂತ ಪೊನ್ನು ಮಾರ್ಲು ಜಾಸ್ತಿ ಎತ್ತು ಗಾಂಧೀಜಿ ಪ್ರದಿನ ಗಾಂಧೀಜಿ ಚಾಪರ ನಿತ್ತೇರು ಅಪ್ಪಗ ಬೊಡೆದಿರ ಬಂದಿರು ಬೈರಸ್ ಕಾದ ಅಂದ್ ನಿಗ ಊರು ಒಲ್ಪ ಟ್ಯಾಂಕಲ್ನ ಸೋಮೇಶ್ವರ ಊರು ನಿಖಲ್ ಸೋಮೇಶ್ವರನೇ ಟ್ಯಾಂಕಲ್ ಆತ ಎಂಕಲ್ಲ ಕುಡ್ಲ. ಹಲೋ ಬ್ರೋ, ನಿಮ್ಮ ಮನೆ ಹತ್ತಿರ ಸಮುದ್ರ ಉಂಟಾ? ಉಂಟು, ಬರ್ತೀರಾ ಇಲ್ಲಿ ಸಾಯ್ಲಿಕ್ಕೆ? ಇಲ್ಲಿ ಬದುಕಲಾಗಿಬಹುದು. ನಿಮ್ಗೆ ಏನಾದ್ರು ಟೆನ್ಷನ್ ಇದ್ರೆ ಇಲ್ಲಿಗೆ ಬಂದು, ಇಲ್ಲಿ ದಡ ಉಂಟು, ಸಮುದ್ರದ ಬದಿಯಲ್ಲಿ ದಡ ಉಂಟು, ಅಲ್ಲಿಂದ ಗುಳುಂಕ ಅಂತ ಆರ್ಬೋದು. ಅಲ್ಲ ಪೊಯ್ಯ ಉಂಟು, ಬೋಟ್ ಉಂಟು, ಬೋಟ್ ಅಡಿಯಲ್ಲಿ ಮಲಗಿದ್ರೆ ಅಲ್ಲಿ ಅದು ಅವರು ಬಿಡ್ತಾರೆ, ಅಲ್ಲಿದ್ದೊಂದು ಅದೊಂದು ಊಟ ಕೊಡ್ತಿರ್ತಾರೆ, ಅದನ್ನು ಬಿಡ್ತಾರೆ. ಜನ ಏರ್ ಮಾರ್ರೆ ಕೆರ್ರೆನೇ ತೂಪಿನಿ ಕೆರ್ರೆ ತೂಪಿನಿ ಎಂಗುಲು ಸತ್ಯ ಕತೆ ಬನ್ನೋಡು ಗೊತ್ತಾಗಿ ನಮ್ಮ ಕುಡ್ಲ ಬೀರ್ವಾಸ್ ಲೈವ್ ನ್ಯೂಸ್ ಚಾನೆಲ್ ಅಂದ್ ಮಾರ್ರೆ ಆಯ್ ಪೆದಂ ಪಾತೇನು ಗೂಗಲ್ ಪೇ ಬಂತು. ದೇಶ ಹೋರಾಟ ಒಟ್ಟಿಗೆ ನಾವು ಒಟ್ಟಿಗೆ ಸಾಯ್ಲಿಕ್ಕೆ ಹೋಗೋಣ. ಅಲ್ಲಿ ನಾನು ಹಾಗೇನೆ ಮಾತಾಡು, ನೀನು ಹೋಗ ಒಳಗೆ ಮಲಗ, ನಾನು ಹಾಗೇನೆ ಮಾತಾಡು, ಗೊತ್ತಾಯ್ತಲ್ಲ. ಅವನ ಹಾಗೇನೆ ಆಯ್ತಾ, ಸ್ವಲ್ಪ ತಮಾಷೆ ಮಾತಾಡುದು, ಅದು ನೀವು ಸೀರಿಯಸ್ ಆಗಿ ತಗೊಳ್ತೀವಿ. ಇಲ್ಲಿ ನಮ್ಮ ಅಮ್ಮನಿಗೆ ತಮಾಷೆ ಅದು ತಮಾಷೆನಾ ರಿಯಲ್ ಆಗಿ ಮಾತಾಡ್ತಾರೆ ಅಂತ ಗೊತ್ತಾಗುದು. ಇಲ್ಲಿ ದಿನಾ ಜಗಳ. ದೇಶಕ್ಕೆ ಹೋರಾಟ ಮಂದಿ ನಂದು ಅಂಚೆನೆ ಪೊಣ್ಣು ಮರಲಿ ಎಂಚೆ ಎತ್ತಿನ ಗಾಂಧೀಜಿಗೆ ಎನ್ನ ಲೈವ್ ಪನಚ್ಚಿ ಮಾರಾಯ ದೇವಾ ಕೆನ್ನ ಲೈವ್ ಲಗಾಡಿ ತಿಪ್ಪಿ ನಾನು ಕೊನಪೇರು ಪೊಲೀಸಗಳು ಅವು ಮಾತಾಡಲ್ಲ ಗೊತ್ತುಂಡು. ಯಾರಿಂಚೆನೆ ನಮ್ಮನ ಲೈವ್ ತಾಂದು ದೀಪೆತ್ತ ಮುಸುಡುಗು ಎಂಗ ಪುರಿತ ಕೊರ್ಲೆ ಜಪ್ಪಾಡ ಅಚ್ಚು ಬಲ್ತೀನಿ ಬೋಡಿದು ಐಕ್ ಪುರಿತ ಬರ್ತದೆ ಕಾಲ್ ಬರ್ತನ ಮಾರೆ ಐಕ್ ಪುರಿತ ಬರ್ತದೆ ಅಂದ ಪಕ್ಕ ಹೆಚ್ಚಿದ ಪುರಿ ಕೂತದ ಹೇಗೆ ಜಿನಲ್ಲ. ನಾನು ಹಾಗೇನೆ ಮಾತಾಡುದು, ಕರೆಕ್ಟ್ ಮಾತಾಡೋದು. ನಿಮ್ಮ ಊರೇ ಇಲ್ಲಿ ಎಲ್ಲಿ? ನಾನು ಅಲ್ಲಿಗೆ ಬಂದು ಮಾತಾಡ್ತೀನಿ. ಗುಡ್ ಮಾರ್ನಿಂಗ್ ಬ್ರೋ, ಗುಡ್ ಆಫ್ಟರ್ನೂನ್ ಬ್ರೋ, ಗುಡ್ ನೈಟ್ ಬ್ರೋ. ಹಚ್ಚಿಗೆ ಪೋಡಿಗೆಲ್ಲ ಹಾಕುತ್ತೀನಿ ಅವಳು. ಅಲ್ಲ ಸೇರ್ದಲ್ಲ ಮೇರಿ ಅಂಕಲ್ನ ಗಾಂಧೀಜಿನ ಅಮ್ಮ ಅಲೆ ತೆಲಿಪುಂದುಲಿ ಅಮ್ಮಮ್ಮ ಲಕ್ಕುಮೆ ಗಾಂಧೀಜಿನ ಅಮ್ಮ ತುಲಿ ಅಲೆ ಎಲೆ ಗಾಂಧೀಜಿನ ಅಮ್ಮ ಕೈದೆಪ್ಪು ಮಾರಾಯವರ ಗಾಂಧೀಜಿನ ಅಮ್ಮ ಬಂದಿ ಅಚ್ಚಪು ಲೈ ಮಲ್ಪು. ಮಂಡ್ಯ. ಓ ಮಂಡ್ಯ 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 ಯಾವ್ದಾದ್ರು ಸಾಂಗ್ ಉಂಟು, ಮಂಡ್ಯದ ಗಂಡು ಅಂಬರೀಷ್ನ ಮುಂಡು.
ವನಿತಾ ವನಸಾಂಡ ಪತ್ತಲೆ ಪತ್ತಲೆ ದೊಡ್ಡ ರಾಲು ಮಂಡ್ಯ, ಭತ್ತವನ. ನಾನು ಮಂಡ್ಯಕ್ಕೆ ಬಂದಿದ್ದೇನೆ. ನೀನು ಯಾವಾಗ ಹೋಗಿದ್ದು? ನಾನು ಅವತ್ತು ಹುಲಿ ವೇಷಕ್ಕೆ ಬಂದಿದ್ದೆ. ಅಜ್ಜಿ ನಮಸ್ಕಾರ. ಯಾರು ಅಜ್ಜಿ? ನಮ್ಮಮ್ಮ. ಆಗ ತೋರಿಸ್ತಾರಲ್ಲ. ಅಜ್ಜಿ ನಮಸ್ಕಾರ ಬಂದು ಕೂಡ ಯಾರು ಅಜ್ಜಿಗೆ? ನಮ್ಮಮ್ಮ. ನನಗೆ ಅಜ್ಜಿ. ಅಮ್ಮ, ಅವನಿಗೆ ಅಜ್ಜಿ. ಅಜ್ಜಿ ಅಜ್ಜಿ ನಮ್ಮ ಅಜ್ಜಿ. ಪನಸಾಂಡು ಆಡ ಎನ್ನಾತಿಜಿ ಕಾರ್ದು ದಾನ ಬಡವರು ಬಂತೀನಿ ಎಟ್ಲು ದಾದಂಡು कहते हैं हमसे प्यार से इंडिया वाले. ಅಲ್ಲ ಹೋದ್ನ ಅಲ್ಪ ಕಂಡಿದ್ದೆ. ನೀನು ಹುಲಿ ವೇಷ ಹಾಕ್ತೀಯಾ? ಹೌದು, ಇದಕ್ಕೆ ಎಂತ ಮಾರ್ನೆಮಿಗೆ ಹುಲಿ ವೇಷ ಹಾಕುತ್ತೇನೆ ಮಾರ್ನೆಮೆ ನಾನು. ತಗೊಂತೀನಿ. ಮಾರನೇ ದಸರಕ್ಕೆ ದಸರಾ. 9 ದಿವಸ ಅದೇ ಮಂಡ್ಯಕ್ಕೆ ಅದ ಮೇಲೆ ಯಾವುದಾದ್ರೂ ಫಂಕ್ಷನ್ ಇದ್ದಕ್ಕೆ, ಮುಂಬೈಗೆಲ್ಲ ಹೋಗ್ತೇನೆ. ಆದ ಮೇಲೆ ಚೌತಿಗೆ, ಆದ ಮೇಲೆ ಅಷ್ಟಮಿಗೆ. ಆಯ್ ಪಾತೆರ್ನ ಗೇರ್ಲೇನು ಮಾರೆ ಬರ್ದು ಪಾತೆರ್ನೊಂದು ಮಗೆ ಅನ್ಕೆ ಬಿಡುವ ಪಿಂಟ ದಕ್ಕತ್ತೇನೆ ಪಾತೆಲ್ಲ. ಆದ ಮೇಲೆ ನಮ್ಗೆ ಹಾಗಾದ್ರೆ ನಮ್ಮ ಮಂಡ್ಯ ದಸರೆಗೆ ಹಾಕುಗೆ ಹಣ ಕೊಡಿ ಹಾಕ್ತೀನಿ. ಅವರಿಗೆ ಎಂತ ಡೊನೇಷನ್ ಎಲ್ಲ ಮಾಡ್ಬೇಕು ಡೊನೇಷನ್ ಎಂತ ಇದು ಅಲ್ಲವಾ? ಹುಷಾರಿಲ್ಲದವರ ಮತ್ತೆ ಎಂತ ಡೊನೇಷನ್ ಎಲ್ಲ ಮಾಡ್ತಾರಲ್ಲ. Payment ಬರ್ತಾರೆ ಕೊಡಿ, ಮಂಡ್ಯಕ್ಕೆ ಬರ್ತಾರೆ ಅವ್ರು. payment ಗೆ. ನಾನು ನಿಮಗೆ ನನ್ನ ಪರ್ಸನಲ್ ನಂಬರ್ ಕೊಡ್ತೇನೆ, ಆವಾಗ ಮಾತಾಡೋಣ ಪೇಮೆಂಟ್ ಇದೆಲ್ಲ. ಹಾಕ್ತಾರೆ ಅವರ ಹತ್ರ ಎಲ್ಲ ಜನ ಉಂಟು. ನಮ್ಮ ಹತ್ರ Team ಉಂಟು, ತುಂಬಾ team ಉಂಟು. ಜನ ಉಂಟು, ನಮ್ಮ ಹತ್ರ ತುಂಬಾ ಟೀಮ್ ಉಂಟು. ನಿಮಗೆ ಯಾವ ಟೀಮ್ ಬೇಕು ಅದನ್ನು ಸೆಲೆಕ್ಟ್ ಮಾಡಲು ಒಂದನ್ನು ಒತ್ತಿ. ಸರಿಟ್ ಪಾತೆರ್ ಮಾರ ಈಜ ಪೋದಾಕ ನಾಳೆ ಜಪ್ಪು ಏನು ಪಾತೆರ್ ಬರ್ಪಂತ ನನ್ನ ಹೆಣ್ಣು ಮನಸ್ಸಲ್ಲ ಇವಾಗ. ಎಲ್ಲ ಟೀಮ್ ಹತ್ರ ಮಾತನಾಡಲು 9 ಒತ್ತಿ. ಖಾಲಿ ಬರ್ತಾ ಅಂದು ಈರ್ ಬಿಯರ್ ಬರ್ತಾರ ಅಂದ ಪರ್ಪುಜೆ ಪರ್ನ ಇಂಕ ಗೊತ್ತಾಪ ಜನಟೆ ಇಂಚನ ಬರ್ಪಿಂದು ಅಂಬಟ್ಟೆ ಆಯ್ ಕಾಂಡು ತಿರುಗಿದು ಮಂಡು ಬೆಚ್ಚಾತದ ಹೇಗೆ ಪತ್ತಾಂಡು ದಾನೆ ಕಾಲ್ ಬೈಚಿಂದು ತೂತೀನಿ ಪತ್ತಾಂಡಲ್ಲ ಏರ್ನ ಏರ್ನಲ್ಲ ದಯವೆ ಬೇಲದನ ಆ ದಯವೇಜಿ ನಾನೇ ಬೈಜಿ ಈತೆಲ್ಲ ಪಾತೆರ್ ಎರ್ದು ಪಾತೆರ್ದಿಲ್ಲ ಇದು ಮಾಡ್ತಿಲ್ಲ ಪಾತೆರ್ನತ್ತಿಂದೆ ಎನ್ನ ಪಂಚ್ ತುಲೆ ಪಂಚ್ ಅನ್ನೊಚ್ಚು ಮಲ್ಲ ಇವ್ರದ್ದು ಒಂದಿಲ್ಲ पंच दिलेर पंच कहते हैं हमसे प्यार से इंडिया, लेकिन ये आराम से पहले बोलते खाली स्टिकर पत्ता है रे को ನಲ್ಲೆ ಚಿಪ್ಪರ್ संभाला बुरु जमा ಅಂಜಲ್ಲರ ಜೊತೆ ಏನು ನಿನ್ನ ಆಸೆದು ಅವಂದು ಪ್ರಜ್ವಲ್ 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 ಅಮ್ಮ ಅಡ ಮುಗಿಲಿ ಅದು ಎನ್ಮ ಗಂಟೆ ಪಂಚ್ ಬಂದಿನಿಯೇ ಪ್ರಜ್ವಲ್ ಅಂತ ಪ್ರಜ್ವಲ್ ಅಲಿಯಾಸ್ ಭರತ್ ಕುಮಾರ್ ಯೋ Graphic designer. ಸಂಗರ್ ಅಚ್ಚುನಕು ಬಲ್ತಿನಿಯೇ ಅಚ್ಚ ವರ್ಷಲು పోయి ತಗಲೆ ಜಾಗ ಬಿಡ ಮಾತಾಡ మీరు ఎన్మ గంటే స్టార్ట్ ಬಂದದ ಲೈವ್ ಸೇಮ್ ಅಪ್ಪಗಂಟ ಪಂಚಾಯತಿ ಅಂಚ ನೆಮ್ಮ ಗಂಟೆ ಬಂತ ನಿನ್ನ ಪಂಚ ಪ್ರಜ್ವಲ್ ಓಕೆ ಓಕೆ. ಯಾರಿಲ್ಲ ಅಮ್ಮೋ ನಿಮ್ಮ ಹೆಸರು ಶಿವಕುಮಾರ್ ಅಲ್ಲ? ಶಿವಕುಮಾರ್ ಶಿವ ಶಿವಕುಮಾರ್ ಸಿನಿಮ್ಯಾಟಿಕ್ ಶೂಟ್ ಬೊಚ್ಚಿ ಮಾರಯ್ಯ ಏನಾಡ್ಲ ಇವನ್ನು ಮನ್ಪಂತೆ. ನಮ್ಮ ಹೆಸರು ಶಿವಕುಮಾರ್ ಗಾಣಿಗ ಅಲ್ಲವೇ? ಏ ನೀವು ನಮ್ಮದೇ ಗಾಣಿಗವಾ? ನಾವು ಸಹ ಗಾಣಿಗರೇ. ನಮ್ಮದಲ್ಲ, ನನ್ನ ಅಜ್ಜ ಅಂದು ನೀವು. ನನ್ನ ತಂದೆ ಗಾಣಿಗ, ನಮ್ಮ ತಂದೆ ಕೃಷ್ಣ ಗಾಣಿಗ ಅಂತ. ನಮ್ಮ ಅಮ್ಮ ಪೂಜಾರಿ, ನಮ್ಮ ಅಪ್ಪ ನನ್ನ ಅಪ್ಪ ಪೂಜಾರಿ, ಗಾಣಿಗ ಆದ್ರೆ ನಾನು ನನ್ನ ಸಹ ಅಕ್ಕ ಗಾಣಿಗನೇ. ಪೂಜಾರಿ, ನನ್ನ ಅತ್ತೆ ಪೂಜಾರಿ, ನನ್ನ ಮಾವ ಪೂಜಾರಿ, ನಾವು ನನ್ನ ಅಜ್ಜಿ ಗಾಣಿಗವರೇ. ಪೂಜಾರಿ, ನನ್ನ ಅಪ್ಪ ಕೇರಳದವರು, ಕಾಸರಗೋಡು. ನನ್ನ ಅಪ್ಪನ ಅಪ್ಪ ಪೂಜಾರಿ, ನನ್ನ ಅಪ್ಪನ ಅಮ್ಮ ಪೂಜಾರಿ, ನನ್ನ ಮಾವ ಪೂಜಾರಿ. कहते हैं हमसे प्यार ಹೌದಾ? ನಮಗೆ ಬಟ್ಟಲು ಮಂಜು से चार से इंडिया वाली कौन है यार ದಾದಾ